ಎಸ್ ನಮ್ಮ ಮೀಡಿಯಾದ ವೀಕ್ಷಕರೇ ಇನಿ ನವೆಂಬರ್ 14 ಬಾರಿ ವಿಶೇಷವಾಯಿನಂಚಿನೊಂಜಿ ದಿನ ದಾಯಂದ ಕೇಂದ್ರ ತುಳುನಾಡು ಒಂಜಿ ಇತಿಹಾಸ ನಿರ್ಮಾಣ ಮಲ್ಪರೆ ಬಡದೊಂಜಿ ಸಿನಿಮಾ ಬರೋದುಂಡು ಇನಿ ರಿಲೀಸ್ ಆವೊಂದುಂಡು ಜೈ ಬನ್ಪುನ ರೂಪೇಶ್ ಶೆಟ್ಟರ್ನ ಒಂಜಿ ಅದ್ಭುತವಾಯಿನಂಚಿನ ಚಿತ್ರ ಇನಿ ಬಿಡುಗಡೆ ಆವೊಂದುಂಡು ಆ ಬಿಡುಗಡೆ ಎಂಚ ಉಂಡು ಆ ಸಿನಿಮಾ ಎಂಚ ಉಂಡು ಪ್ರೇಕ್ಷಕರ ಅಭಿಪ್ರಾಯ ಎಂಚ ಉಂಡು ಮಾತ ತಿಳಿದು ಬರಕ ಬಲೆ.
ಮುಖ್ಯ ಪಾತ್ರ ಅಭಿನಯ ಮಾಡ್ತಾನೆ ರಾಜ್ ದೀಪಕ್ ಶೆಟ್ರ್ ವೇದಿಕೆ ಬೋರ್ಡು ನವರಸ ರಾಜು ಭೋಜರಾಜ್ ವಾಮಂಜೂರು ವೇದಿಕೆ ಬೋರ್ಡ್ ಬಂದು ವಿನಂತಿ ಮಾಡ್ತಂದಿಲ್ಲ ಅಂಚನೆ ಉಮೇಶ್ ಮೇಜಾರ್ ದೇಮತಿ ವೇದಿಕೆ ಬೋರ್ಡು ಅಂಚನೆ ಕುಸಲ್ದ ಬಿಡ್ಸೆ ಸಂದೀಪ್ ಶೆಟ್ಟಿ ಮಾನಿಬೆಟ್ಟು ವೇದಿಕೆ ಬೋರ್ಡ್ ಬಂದು ವಿನಂತಿ ಮಾಡ್ತಂದಿಲ್ಲ ಅಂಚನೆ ಮನೋಜ್ ಕುಮಾರ್ ಸಿನಿಮಾಡ ನಟನ ಮಂದಿರ ಅಂಚಿತನ ಮನೋಜ್ ಅನ್ನೆ ವೇದಿಕೆ ಬೋರ್ಡ್ ಬಂದು ವಿನಂತಿ ಮಾಡ್ತಂದಿಲ್ಲ ಜಗನ್ನಾಥ ಶೆಟ್ರ್ ವೇದಿಕೆ ಬೋರ್ಡ್ ಬಂದು ವಿನಂತಿ ಮಾಡ್ತಂದಿಲ್ಲ ಅಂಚನೆ ಸಿನಿಮಾದ ಪ್ರೊಡ್ಯೂಸರ್ ಮಂಜುನಾಥ್ ಅತ್ತಾವರ್ ಮೇರ್ನ ಪೌಡವಾದ ನಾರಾಯಣ್ ಪೂಜಾರಿ ಸರ್ ವೇದಿಕೆ ಬೋರ್ಡ್ ಬಂದು ಕೇಳೋದಿಲ್ಲ ನವರಸ ರಾಜು ಭೋಜರಾಜ್ ವಾಮಂಜೂರು ವೇದಿಕೆ ಬೋರ್ಡ್ ಪ್ರೇಮ್ ಶೆಟ್ಟಿ ಸುರತ್ಕಲ್ ವೇದಿಕೆ ಬೋರ್ಡ್ ಅಂಚನೆ ಬಿಗ್ ಸಿನಿಮಾಸ್ ದ ಬಾಲಣ್ಣ ವೇದಿಕೆ ಬೋರ್ಡ್ ಬಂದು ವಿನಂತಿ ಮಾಡ್ತಂದಿಲ್ಲ ಅಂಚನೆ ಈ ಸಿನಿಮಾದ ಬಾಲನಟ ನಟನೆ ಮಾಡ್ತಾನ ಅಕ್ಷರ್ ಶೆಟ್ಟಿ ರಮೇಶ್ ರೈ ಕುಕ್ಕುವಳ್ಳಿ ವೇದಿಕೆ ಬೋರ್ಡು ರಮೇಶ್ ರೈ ಕುಕ್ಕುವಳ್ಳಿ ಅಂಚನೆ ಕೆಲವರು ತೋಳು ನಿಜ ಏರ್ ಬೈದ ಗೊತ್ತಾಗ ಕಾಳ ನೀರಿನ ಶಾಬಣ್ಣ ಅಂಜನ ಪಿಲಿಪಂಜರ ತಂಡ ಅಗಲ ತುಂಬ ಬರ್ದಲ್ಲ ಬೆಲೆ ಪ್ರತಿಗಣ್ಣ ಇತ್ತು ಪ್ರತಿಗಣ್ಣ ತುಂಬದೆ ಅಂಚನೆ ಈಗ ರಾಜ್ ದೀಪಕ್ ಶೆಟ್ಟಿ ವೈಫ್ ಲವ್ ಇದೆ ನಾಲ್ಲ ತುಂಬದೆ ಮಾಡ್ತದೆ ಪ್ರೌಡ್ ಪ್ರೊಡ್ಯೂಸರ್ಸ್ ಅಂತವರು ಸೊ ಇನ್ನು ಬತ್ತರು ಭಾರಿ ಖುಷಿ ಹಣ ಬರ್ಬಿದ್ದಾಗಲ್ಲ ಥ್ಯಾಂಕ್ ಯು ಸೊ ಸಚಿನ್ ತುಂಬಲ್ಲ ದಿಶಿ ಅವರು ದಿಶಿ ತುಂಬಲ್ಲ ವೃಕ್ಷ ಡೋಸ್ ಹಾಕಿದಾಗ ನಮ್ಮ ದಿಶಿ ಶೆಟ್ರು ಬೈದ್ರೆ ಸಾಲ ತುಂಬ ಮಾಡ್ತದೆ ಪ್ಲೀಸ್ ಅಂಚನೆ ಹೀರೋಯಿನ್ ಮಮ್ಮಿ ಬೈದಾರೆ ಸಾಲ ದಯಮಾಡಿ ತುಂಬ ಅವ್ರನ್ನ ಆಶೀರ್ವಾದ ಕೊಡು ಅಂಜನೆ ನಮ್ಮ ಟೀಮ್ ದಾಗ ಲೆಪ್ಪರ್ ನಿಜಿ ಹೀರೋಗಳ ಹತ್ರ ಮಾತಾಡೋರು ಶೋಭಾ ಹೇಳರು ಬರೇ ಎನ್ನ ಅಜ್ಜಿ ಬೇಡ ತುಂಬು ಆರ್ ಪ್ರಾಣ ಅಜ್ಜಿ ಇತ್ತು ಎಸ್ ಎಮ್ಮೆಲ್ಲೆ ಮಗಲ ತುಂಬೋಡು ಮೇಡಮ್ ಬಲೆ ಬೆಲೆ ಬೆಲೆ ಒಂಚೂರು ನಮ್ಮ ಗೆಸ್ಟ್ ಗಳಿಗೆ ದುಂಬು ನೋಡು ನಮ್ಮ ಟೀಮ್ ದಾಗ ಒಂಚೂರು ಪಿರೋ ಅಂತೋಡು ಇಂಚು ಬಲೆ ಏರು ಏರು ಮಂಗೇಶ್ ಭಟ್ರೆ ಬಲೆ ತುಂಬಲೆ ನೀವು ವೇದಿಕೆ ಆಯ್ತು ನಮ್ಮನೆ ಜಾಲ್ನಾಗ ಆವೆ ಬೆಲೆ ಎಸ್ ಗೆಸ್ಟ್ ಅಲ್ಲಿ ಇದ್ದಿದ್ನಾಗ್ಲಿ ಇರಲ್ಲ ಸಭೆ ಇದ್ದ ದೇಮಂದು ತುಂಬರಡು ತೋಜು ನಿಜ್ಜರ ಇರ್ಲ ಅಂಜನೆ ಭಾರತ್ ಸಿನಿಮಾಸ್ ಬಾಲಣ್ಣ ದೇಮಂದು ಬರಡು ಒಂಜು ವಾರ 2 ವಾರ ಸೊ ಬಾಲಣ್ಣ ಹೋಲಿತ್ತಲ್ಲ ಬರಡು ಯಾಕಂದ್ರೆ ಬಾಬಾ ಎಂಗ್ಲ ಎಂಚಿನ ಕಿರಿಕಿರಿ ಕೊರನಲ್ಲ ಅವರಿಗೆ ಈ ಭಾರತ್ ಸಿನಿಮಾಸ್ ಪಾಪ ಮಲ್ಟಿಪ್ಲೆಕ್ಸ್ ಆಂಡಲ್ಲ ಒಳ್ಳೆ ರೀತಿಯ ಸಪೋರ್ಟ್ ನ ಮಲ್ಪನ ಅಂಚಿನ ಒಂದು ನಿಜವಾದ ತುಳುವೆ ನಮ್ಮ ಭಾರತ್ ಸಿನಿಮಾಸ್ ಬಾಲಕೃಷ್ಣ ಶೆಟ್ರೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಪ್ಲೀಸ್ ಬಲೆ ಸರ್ ಪ್ಲೀಸ್ ಬಲೆ ಥ್ಯಾಂಕ್ ಯು ಎಸ್ ಅಂದ್ರೆ ನಮ್ಮ ಟಿವಿ ನವೀನ್ ಶೆಟ್ರು ದೇವಾದ ತುಂಬು ಒಳ್ಳೆ ಟೀಮ್ ಹೆಂಗಿಲ್ಲ ಎಸ್ ಹೇಳ್ಬೇಕು ನಿಮ್ಮದ ಬಿಡುಗಡೆಗೆ ನಮ್ಮ ಮಾತಿರ್ಲ ಇನ್ನಿತ ದಿನ ವಿಶ್ವಾದ್ಯಂತ ಈ ಸಿನಿಮಾ ಬಿಡುಗಡೆ ಒಂದುಂಡು ನಮ್ಮ ತುಳುನಾಡು ಗಂಜಿ ಬಾರಿ ಮಲ್ಲ ಪರ್ಬದ ವಾತಾವರಣ ಇನ್ನಿತ ಈ ವೇದಿಕೆ ಮುಖಾಂತರ ಒಂದೊಂದು ಬಂದ ವಿಶೇಷವಾದ RS ಸಿನಿಮಾ ಶೂಲಿನ್ ಫಿಲ್ಮ್ಸ್ ಅಂಚನೆ ಮುಘಲ್ ಪ್ರೊಡಕ್ಷನ್ ಬ್ಯಾನರ್ ದರಿಟ್ ಲಾಂಛನ ದರಿಟ್ ಮೂರ್ದು ಬರ್ಪನಂಚಿತಿನ ಜೈ ವೈಕಿಲ ಸೈ ರೋಗೇಶ್ ಶೆಟ್ನ ಒಂಜಿ ಬಾರಿ ಮಲ್ಲ ಮಟ್ಟದ ಕಲಾಕಾರಣಿಕೆ ಐದದ ವಿಶೇಷವಾದ ನಮ್ಮ ಹಿಂದಿ ಸಿನಿಮಾ ರಂಗದ ಅಣ್ಣೆ ನಮ್ಮ ತುಳುನಾಡು ಪೆರ್ಮೆ ಕಂತಿನ ಸುನಿಲ್ ಶೆಟ್ರು ಸುರೂತ ಸರ್ತಿ ಒಂಜಿ ತುಳು ಸಿನಿಮಾದ ಅಭಿನಯ ಮಲ್ತಂದು ಅನ್ಸುತ್ತಿನ ಒಂಜಿ ಈ ಸಿನಿಮಾ ಅಂಚಾದ ನಮ್ಮ ಮಾತಿರ್ಲ ಬಾರಿ ಕುತೂಹಲಡುಲ್ಲ ನಮ್ಮ ವಿನೀತ್ ಕುಮಾರ್ ನಾಯಕ ನಟ ವಿನೀತ್ ಕುಮಾರ್ ಜೊತೆ ದೇವತೀರ್ಲ ವೇದಿಕೆ ಬೋರ್ಡು ಅಂಚನೆ ಸಂತ ದೇವತೀರ್ಲ ವೇದಿಕೆ ಬೋರ್ಡು ನಾಯಕ ನಟಿ ಸಂತ ತುಳು ಸಿನಿಮಾದ ನಾಯಕ ನಟಿ ಸಮತಾ ಮೀನ್ ವೇದಿಕೆ ಬೋರ್ಡು ದಂಪತಿ ಸಮೇತ ವೇದಿಕೆ ಬೋರ್ಡು ಇರ್ಬೇಕಲ್ಲ ಅಂಚನೆ ನಮ್ಮ ಕೋ ಪ್ರೊಡ್ಯೂಸರ್ ದೀಕ್ಷಿತ್ ಆಳ್ವಾ ವಿನೀತ್ ಕುಮಾರ್ ವಿನೀತ್ ಬೇಕಾ ಸಂತಾಮೇನ್ ಬಲೆ ಬಲೆ ಜೈ ಸಿನಿಮಾ ಇನ್ನಿತ ದಿನಾನಗ ವಿಶ್ವಾದ್ಯಂತ ಬಿಡುಗಡೆ ಒಂದುಂಡು ಅಂಚನೆ ತುಳು ಸಿನಿಮಾ ರಂಗಡು 5,000 ಜನ ಪ್ರೀಮಿಯರ್ ಶೋ ತೀನ್ ಅಂಚಿತ್ತಿನ ಸುರೂತ ಒಂಜಿ ತುಳು ಸಿನಿಮಾ ಬಂದ್ಪನ ಅಂಚಿನ ಪುಗಾರ್ತೆಲ ಈ ಜೈ ಸಿನಿಮಾ ಕೊಂಡು ಅಂಚನೆ ತುಳು ಚಿತ್ರರಂಗಡು ಪ್ರೀಮಿಯರ್ ಶೋ ಬಂದ್ಪನ ಅಂಚಿತ್ತಿನ ಒಂಜಿ ಕಾನ್ಸೆಪ್ಟ್ ಕಂತಿನಾರ್ಲ ರೂಪೇಶ್ ಶೆಟ್ರಿ ಅವನ ಹಂತವಾದ ಜನಕಲ್ನ ಸಂಖ್ಯೆ ಜಾಸ್ತಿ ಹೊಂದಿಕೊಂಡು ಆತ ತಂದ ಈ ಸರ್ತಿ 5,000 ಜನ ಉಡುಪಿ ಪಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆ ಸುರೂತ ಸರ್ತಿ ಸಿನಿಮಾ ತೋದು ಒಂದು ಯಶಸ್ವಿ ಅಂಚಿತ್ತಿನ ಪ್ರಶಂಸದ ಪಾತ್ರವನ್ನು ಮಾತುಕತೆ ಕೊಡ್ತೀರಿ ಅಂಚೆ ವಿಶೇಷವಾದ ಮಾತಾ ತುಳುವರ್ನ ಒಂಜಿ ಬಾರಿ ವಿಶೇಷವಾದ ನಿರೀಕ್ಷಪ್ಪನ ಅಂಚಿತ್ತಿನ ಸಿನಿಮಾ ಒಂದು ಜೈ ಆದುಂಡು ಈ ಹೊರತಿಗೂ ನಮ್ಮ ತುಡಾರ್ ಅರ್ಲಾವಣತ್ತ ಮುಖಾಂತರ ಉದೀಪನ ಮಂತೊಂದಿಲ್ಲ ವಿಶ್ವಾದ್ಯಂತ ಬಿಡುಗಡೆಗೆ ಚಾಲನೆ ಕೊಡುವುದಿಲ್ಲ ವೇದಿಕೆ ಇಡುತ್ತೆ ಅಂಚಿತ್ತಿನ
ವೇದಿಕೆ ನಂಚಿನ ಮಾತ ಕಲಾವಿದನ ಪರವಾದ ನವರಸರಾಜ ಭೋಜರಾಜ ವಾಮಂಜೂರು ಅಂಚಿನ ವೇದಿಕೆ ನಂಚಿನ ಮಾತೆರ ಜೊತೆ ಆದ ದೀಪ ಪ್ರಜ್ವಲನೆ ನಡಪಾದಕರು ಬಂದಕ್ಕೆ ಏನೊಂದಿಲ್ಲ ಅಂಚನೆ ತುಳು ಸಿನಿಮಾದ ನಿರ್ಮಾಪಕರು ಲಂಚುಲಾಲ್ ಸರ್ ಇಲ್ಲ ವೇದಿಕೆ ಬರಡು ಲಂಚುಲಾಲ್ ನಮ್ಮೊಟ್ಟಿಗೆ ಜೊತೆ ಆಗ್ತಿರು ವೇದಿಕೆ ಬರಡು ವೇದಿಕೆ ದೀಪ ಪ್ರಜ್ವಲನದ ಒಟ್ಟಿಗೆ ಈ ಸಿನಿಮಾ ಈತ ಬಿಡುಗಡೆ ಹಾಕೊಂಡು ವೇದಿಕೆ ಉಡುಪನ ಭೋಜನ ಅಂಚನೆ ಮಾತುಗಳ ಜೊತೆ ಆದ ದೀಪ ಪ್ರಜ್ವಲನೆ ನಡಪಾದಕರು ತಂದು ವಿನಂತಿ ಮಾಡ್ತಂದಿಲ್ಲ ಜೈ ಸಿನಿಮಾ ಬಿಡುಗಡೆ ಹಾಕೋಣ ಅನ್ಸುತ್ತನ ಹೊರತು ಬಂದಿಲ್ಲ ದೈತ ಸಾಲಡ್ ಮರತ ಮೇಲಿಡು ಗಿಳಿಯು ಕಲಕಲ ಕೋಗಿಲ ವೀಣ ರಾಗದ ತಂತಿಕೆ ನೋಡು ಪಾತ್ರೆಡು ತುಳು ಸೋಕಲ ಅಂದ್ರೆ ಕೈಯಾರ ಕಿನ್ನರ ಬಾರಿ ಕೊಲ್ಲೂರು ಬಾರಿ ಬೇರೆ ತುಳು ಭಾಷೆ ತುಳು ಸಂಸ್ಕೃತಿನ ಒರಿಪಾವನಲ್ಪ ತುಳು ಸಿನಿಮಾದ ಪಾತ್ರ ಬಾರಿ ವಿಶೇಷವಾದುಂಡು ಅಂಚಾದ ತುಳು ಸಿನಿಮಾ ರಂಗಡು ನನಾದ ರೆಡ್ಡ ಸಿನಿಮಾದ ನಿತ್ಯ ನಿರಂತರವಾದ ಬರಂದು ಪಡು ಪನ್ಪನ ಅನ್ಸುತ್ತನ ಉಡಲಾಂಗದ ತುರಿಪದೊಟ್ಟಿಗೆ ಬಾರಿ ಮಲ್ಲ ಮಟ್ಟಡ ಒಂದು ಯಶಸ್ವಿ ಆಪಿನ ಅನ್ಸುತ್ತನ ಸಿನಿಮಾ ಜೈ ಪನ್ಪನ ಅನ್ಸುತ್ತನ ಭರವಸೆದೊಟ್ಟಿಗೆ ನಮ್ಮ ಮಾತೆಲ್ಲ ಮುಲ್ಪ ಜೊತೆ ಆತ ಅಂಚಾದ ನಿಕಲ ಮಾತಿನಲ್ಲ ಶುಭ ಹಾರೈಕೆ ಸಿನಿಮಾ ತಂಡದ ಮೇಲೆ ನಿರಂತರವಾದ ಇಪ್ಪಾಡು ಪನ್ಪನ ಅನ್ಸುತ್ತನ ಆಶಯದ ಒಟ್ಟಿಗೆ ಶೋಲಿನ್ ಫಿಲ್ಮ್ಸ್ ಮೃಗರಡಿ ಪ್ರೊಡಕ್ಷನ್ಸ್ ಪಕ್ಕ RS ಸಿನಿಮಾ ಬ್ಯಾನರ್ ದರಿಟ್ಟು ಈ ಸಿನಿಮಾ ಮೂರ್ದು ಬೈತಂಡು ಅಂಚಾದ ಇನ್ನಿತ ದಿನ ಬಿಡುಗಡೆ ಒಂದೊಂದು ನಮ್ಮ ತಂಡಗಳು ವೇದಿಕೆಗಳು ಉದೀಪನ ಮಾಡ್ತಿನಟ್ಟು ನಮ್ಮ ಸಿನಿಮಾದ ಪ್ರಾಮುಖ್ಯ ಹಾಸ್ಯ ಪಾತ್ರ ಅಭಿನಯ ಮಂದಿರ ಚಿತ್ರ ನವರಸರಾದಿ ಭೋಜರಾಜ ವಾಮಂಜೂರು ಕಲಾವಿದನ ಪರವಾದ ಒಂದು ಎರಡು ಶುಭ ಹಾರೈಕೆ ಮಾತ್ರೆಗಳ ಸೋಮೇಲು ನಮ್ಮ ಮಾಧ್ಯಮ ಮಿತ್ರರಿಗೆ ಪತ್ರಕರ್ತ ಮಿತ್ರರಿಗೆ ಮಾತ್ರೆಗಳ ಸೋಮೇಲು ಜೈ ಪಿಕ್ಚರ್ ಬಂದಾಗ ನಂಗೆ ನಿರೀಕ್ಷೆ ಬಂದಾಗ ರೂಪೇಶನ ಪ್ರಯತ್ನ ಸಾಧನೆ ಭಕ್ತಿ ಪೂರಲ ಉಂಡೈತೆ ಜೈ ಪಿಕ್ಚರ್ ಬಂದಾಗ ನಮ್ಮ ಇಂಚ ಕಾಂತಾರ ಪಿಕ್ಚರ್ ಬರೆಯರ ಕಾತೊಂತಾರ ಸೆಕೆಂಡ್ ಅಂಚನೆ ರೂಪೇಶನ ಪಿಕ್ಚರ್ ಬರೋದು ಮಸ್ತ್ ಜನ ಕಾತೊಂದಿರಿ ಮಸ್ತ್ ಜನ ಹುಡುಗ ಆ ರೇಂಜಿಗಿತ್ತೆ ಆ ಲೆವೆಲ್ಗಿತ್ತೆ ఆయన ಪ್ರಯತ್ನ ಉಂಟು ಸಾಧನೆ ಉಂಟು ಅಂಚನೆ ಸರ್ವಧರ್ಮದ ಅಭಿಮಾನಿ ದೇವರನ್ನ ನಿಖಲ ಪ್ರೀತಿ ಆಶೀರ್ವಾದ ಉಂಟು ದಯಮಂತದ್ದು ಮಾತಿರ್ಲ ಬಲೆ ಪಿಕ್ಚರ್ ತುಲೆ ನಿಖಲ ಪ್ರೀತಿ ಆಶೀರ್ವಾದ ಏಪಲ ಪಡು ನಮಸ್ಕಾರ ಹೌದು ಸಿನಿಮಾ ಗೋಸಣ್ಣ ಅಂಚನೆ ನಮ್ಮೊಟ್ಟಿಗೆ ಶರ್ಮಿಳಾ ಕಾಪಿಕಾಡ್ ಜೊತೆ ಆಗ್ತಾರೆ ತುಳು ಸಿನಿಮಾದ ನಿರ್ಮಾಪಕಿ ನಮ್ಮಲ್ಲಿ ತೀರ್ಲ ವೇದಿಕೆ ಬರೋ ನಮ್ಮೊಟ್ಟಿಗೆ ಜೊತೆ ಆಡು ಶರ್ಮಿಳಾ ಮೇಡಮ್ ಅಂಚನೆ ದೇವದಾಸ್ ಕಾಪಿಕಾಡ್ಲ ಜೊತೆ ಆಗ್ತೀರಿ ದೇವಮಲ್ತದ್ದು ಎರಡು ಜನ ಜೊತೆ ಆದ ವೇದಿಕೆ ಬರೋಡು ತೆಲುಕದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ರಿ ಈ ಸಿನಿಮಾ ವಿಶೇಷವಾದ ಚಿತ್ತಿನ ಪಾತ್ರ ಅಭಿನಯ ಮಲ್ತಿನ ಚಿತ್ತಿನ ನಮ್ಮ ಮಾಸ್ಟರ್ ಜೊತೆ ಒಂದು ಆತ್ಮೀಯವಾದ ಸ್ವಾಗತ ಮಲ್ತಂದಿಲ್ಲ ತೆಲುಕದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ರು ಈ ಸಿನಿಮಾದ ವಿಭಿನ್ನವಾದ ಚಿತ್ತಿನ ಪಾತ್ರ ದಯವಿಟ್ಟು ನಮ್ಮ ಬೇತೆ ನಮ್ಮದು ಮಾತಾಡ್ತಿರ್ತ ಒಂದು ವಿಭಿನ್ನ ಪಾತ್ರ ಈ ಸಿನಿಮಾ ಜೈ ಜೈ కొంచెం శంకర పెరుగుడు పర దుమ్మడ రప్పవత పాత్ర అంతే తాగు ವೇದಿಕೆ ಎಡುಪನ ಪೂರ ಗಣ್ಯರೇ ಐದು ಪಕ್ಕ ಎಂಕಲ್ನ ಈ ಸಿನಿಮಾಗೂ ಆಶೀರ್ವಾದ ಮಲ್ಪರ ಬೈದಿನ ಹಿರಿಯರೇ ಐದು ಪಕ್ಕ ಪತ್ರಕರ್ತ ಮಿತ್ರರೇ ಯಾಪಲ ಪನ್ನೆನೇ ಬಂದ್ಕೊಂಡಮ್ಮ ಯಾಪಲ ಪನ್ನೆನೇ ಬಂದ್ಕೊಂಡು ತುಳು ಸಿನಿಮಾ ಬಂದಾಗ ನಮ್ಮ ಅಪ್ಪೆ ಭಾಷೆದ ಸಿನಿಮಾ ಗೆಂದಾಲೆ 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 ಗೆಂದಾದ ಕೊರ್ಲೆ ಒಂಜಿ ಇನಿ ಗೆಂದ ಕೂಡ ಎಲ್ಲ ಕೂಡ ಎಂಕಲು ಇಲ್ಲ ಹಠ ಕಟ್ಟದು ಕೂಡ ಛಲ ಕಟ್ಟದು ಕೂಡ ಬರ್ಪ ಕೂಡ ಎನ್ನ ತಿಂಗಳ ಆಯ್ತ ಬೆರಿಯ ಬೆನ್ಪ ಬೆನ್ನುದು ಕೂಡ ಒಂಜಿ ರಿಸಲ್ಟ್ ಕಾಪ ಆ ರಿಸಲ್ಟ್ ನನಗೆ ಕೊರಂದೆ ಎತ್ತಾರನ ತುಳು ಭಾಷೆ ಅಕ್ಕೇರಿ ಮುಟ್ಟಲ ಒರಿ ಉಂಡು ಅಡಿ ಎಂಕಲು ಒಂಜಿ ಜನ ಒಂಜಿ ನಲ್ಲ ಸಿನಿಮಾ ಮಲ್ತನು ಐದು ಬಕ್ಕ ಒಂಜಿ ಸಿನಿಮಾ ಮಲ್ತನು ಐದು ಬಕ್ಕ ಸುದ್ದಿ ನಮ್ಮ ಜನ చాలిపోలీలు పంపిన అద్భుతమైన సినిమా అన్న నమస్తే అద్భుతమైన సినిమాను కొడుతూ ఇస్తే ఆయన మల్పంది బుడపల్లి ప్రకాష్ అన్న ಅಂಚೆಪುರ ಏರಿಯಾಕ್ಲೇನೆ ಮಾತ ಲಂಚುಲಾಲ್ ಏರಿಯರ್ ಮಾತ ಹೆಂಗ್ ತೋಜರ್ನಕ್ಲೆ ಪೂರ ನಮಸ್ಕಾರ ಅವಡು ತುಳುನಾಡೋರ್ಮೆ ಈ ಜೈ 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 ಇನ್ನುವೇ ಕೇನಡು
ನಾಡು ದಿನ ಕಾಸಿಗೆ ಜೈ ಅವಾರ್ಡ್ ಮಾತ ವಿದಟ್ಲ ಜೈ ಅವಾರ್ಡ್ ರೂಪೇಶ್ ಬಂಗವೈದ್ಯನ ಯಾನ್ ತೂತೆ ಅದೇ ಶೂಟಿಂಗ್ ನಲ್ಲಿ ಭಯ ಅನ್ಲೈತೆ ಒನ್ ಮ್ಯಾನ್ ಶೋ ಮಸ್ತ್ ಬಂಗವೈದ್ಯ ಪಾಪ ಬೊಬ್ಬೆ ಪಾಡುದು ಎಂಕೆ ಬೇಜಾರ ಅಂತ ಕೆಲವು ಸರ್ತಿ ಇತ್ತೇರು ಮಾತೆಲ್ಲ ಇತ್ತೇರು ಅಂಡ್ ಅಕ್ಲ ಬಿಸಿಟ್ ಇತ್ತೇರು ಬಟ್ ಬಾರಿ ಚಾಲ ಕಟ್ಟದು ಬಂಗ ಬರ್ತದೆ ಈ ಸಿನಿಮಾ ಮಲ್ದೇರು ತುಳುನಾಡದ ಪ್ರತಿಯೊರಿಲ್ಲ ಈ ಸಿನಿಮಾ ತೋಲೆ ಇನ್ನೇನೊಂದು ಅತ್ತೆ ಪ್ರತಿ ತುಳು ಸಿನಿಮಾವನ್ನ ಗೆಂದಾದ ಕೊರ್ಲಿ ತುಳು ಭಾಷೆ ಹೊರಿಯಾಡು ನಮ್ಮ ಅಪ್ಪೆ ಭಾಷೆ ಹೊರಿಯಾಡು ಥ್ಯಾಂಕ್ ಯು ಸಲ್ಮೇಲು ನಮ್ಮ ಮಾಸ್ಟರ್ಗೆ ಅಂಚನೆ ವಿಶೇಷವಾದ ಬಾರಿ ವಿಭಿನ್ನವಾದ ಚಿತ್ರ ಪಾತ್ರ ಅಭಿನಯ ಮಂದಿರು ಮಾತಾಡುತ್ತೇನೆ ಅಂಚೆ ನಮ್ಮೊಟ್ಟಿಗೆ ಅರ್ಜುನ್ ಜೊತೆ ಒಂದು ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಮಾಡ್ತೊಂದಿಲ್ಲ ಅರ್ಜುನ್ ಅಣ್ಣ ವೇದಿಕೆ ಬರೋಡು ಅಂಚೆನೆ ಇದು ನಮ್ಮ ಗುರುಗಡದಲ್ಲಿ ಸಿಕ್ಕ ಭಾರಿಯಾದ ಸಂಖ್ಯೆಯ ಮಾಧ್ಯಮ ಮಿತ್ರರು ಬಾರಿ ಮಲ್ಲ ಮಟ್ಟದ ಸಹಕಾರ ಕೊರೊಂದಿಲ್ಲೇರೆ ನಮ್ಮ PRO ಜಗನ್ನಾಥ್ ಶೆಟ್ಟಿ ಬಾಡಲ ವೇದಿಕೆ ಉಪಸ್ಥಿತಿ ಗೌರವಿಸುವ ಒಂದು ಅಂಚನೆ ವೇದಿಕೆ ನಮ್ಮ ಪ್ರಕಾಶ್ ಬಾಂಡೇಶ್ವರ್ ಒಂದು ಎರಡು ಪಾತ್ರ ಶುಭ ಹಾರೈಕೆ ಮಾಡ್ತಾರೆ. ನಮಸ್ಕಾರ ಮಾತರಿಗಲ ಬಾರಿ ಖುಷಿ ಒಂದೊಂದು ತುಳು ಚಿತ್ರರಂಗದ ಇಂಚಿಂದೊಂದು ಪ್ರಮೋಷನ್ ಏರಿಗಳ ಮಂತ್ರ ಸಾಧ್ಯ ಇಜ್ಜಿ ಇದು ರೂಪೇಶ್ ಮಾತ್ರ ಸಾಧ್ಯ ಯಾಕಂಡ ಎಂಕಲ್ ತೂಂದಿಲ್ಲ ಎಂಕಲು 2014 ಪಿಕ್ಚರ್ ಮಂತಂದಿಲ್ಲ ಇಂಚಿಂತೊಂಜಿ ಜವಾನೆ ಎಂಕಲ ತುಳು ನೋಡಿ ಖಂಡಿತವಾಗ್ಲ ಇಜ್ಜಿ ತಗೊಂಡ ಆತ ಭಂಗ ಬರಂದಿಲ್ಲ ರೂಪೇಶ್ ಮಾತ್ರ ಬರ್ತದೆ ಜೈ ಸಿನಿಮಾಗೆ ಸಪೋರ್ಟ್ ಮಂತದೆ ಗೆಂದಾದ ಕೂರ್ಲೆ ನಮಸ್ತೆ ಥ್ಯಾಂಕ್ ಯು ವೆರಿ ಮಚ್. ಸಲ್ಮಾನ್ ಪ್ರಕಾಶ್ ಅಣ್ಣ ಅಂಚೆ ನಮ್ಮೊಟ್ಟಿಗೆ ತುಳು ಸಿನಿಮಾ ನಿರ್ಮಾಪಕರು ಲಂಚುಲಾಲ್ ನಮ್ಮೊಟ್ಟಿಗೆ ಒಂದು ಎರಡು ಪಾತ್ರ ಶುಭ ಹಾರೈಕೆ ಮಾಡ್ಕೊಡು. ನಮಸ್ತೆ ಮಾತಾಡವಲ್ಲ. ಸೊ ಫಸ್ಟ್ ಆಫ್ ಆಲ್ ಪನ್ನಡದಂಡ ಆಲ್ರೆಡಿ ನಿಮ್ಮ ಮೂವಿ ನಮ್ಮ ಅಬ್ರೋಡ್ ಆಲ್ರೆಡಿ ತೂತ ಒಂಜಿ ಪ್ರೀಮಿಯರ್ ಶೋಟ್ ತೂತ ದಾದ ಪನ್ನಡು ಪಂಡ ಆಯ್ತು ಆಲ್ರೆಡಿ ನಮ್ಮ ತುಳು ಲೇಬಲ್ ಆಲ್ರೆಡಿ ಕೂರ್ತಂದ ರೂಪೇಶ್ ಫೋಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ ಏನು ಆಲ್ರೆಡಿ ಪಂಪೆ ತುಳು ಇಂಡಸ್ಟ್ರಿ ಚಾಣಕ್ಯ ಅನುಭವದಲ್ಲಿ ರೂಪೇಶ್ ಜಿನ. ಸೊ ಇನ್ನಿತ ಮೇನ್ ನಮ್ಮ ತುಳು ಇಂಡಸ್ಟ್ರಿ ಇನಿ ಸೇಮ್ ಡೇ ಅಬ್ರೋಡ್ ಮಾತ ಆಲ್ಮೋಸ್ಟ್ ಮಾತ ಥಿಯೇಟರ್ ರಿಲೀಸ್ ಆಗುಂಡ ಇನಿಷಿಯೇಟ್ ರೂಪೇಶ್ ಎತ್ತೇರು. ಸೊ ಆಲ್ರೆಡಿ ಬ್ಯಾಕ್ ಟು ಬ್ಯಾಕ್ ಹಿಟ್ ಕೊರೊಂದು ಪೋಂದುಲ್ಲ ಈ ಜರ್ನಿ ಇಂಚನೆ ಪಡು ನಮ್ಮ ದಾಪನ ಸಾವಿರ 100% ರೂಪಾಯಿ ಪನೊಂದು ಮಾತಾಡಿರ್ಲ ಜೈ. ಸಲ್ಮೇಲು ಲಂಚುಲಾಲ್ ಅಂಚನೆ ಅರ್ಜುನ್ ಅಣ್ಣ ಎರಡು ಪಾತ್ರ ಐಕೆ ಒಂಜಿಲ್ಲದ 2 ಜನ ಲೆಪ್ಪರಬಲ್ಲಿ ಧರ್ಮಗಡ ಬಸ್ ಬಾಲಾಜಿ ರೂಪೇಶ್ ಮಸ್ತ್ ಖುಷಿದ ವಿಚಾರ ಪಂಡ ಒಂಜೇ ಕ್ಲಾಸ್ ರೀತಿ ನಾಕುಲು ವಿನೀತ್ಲ ಉಂಡಲ್ಪ ಒಂಜೇ ಕ್ಲಾಸ್ ದಾಕುಲು SDM ದಾಕುಲು ಸೇರ್ದಿತ್ತೆ ಮಸ್ತ್ ಮಲ್ಲ ಬೇರೆ ಐತ ಒಟ್ಟಿಗೆ ರೂಪೇಶ್ ಜೈ ಸಿನಿಮಾನ ಕನ್ನಡ ಹಿಡ್ಕೊನ ಒಂದೊಳ್ಳೆ ಸೊ ವಿಚ್ ಇಸ್ ಅ ಗ್ರೇಟ್ ಥಿಂಗ್. ಕಂಗ್ರಾಚುಲೇಷನ್ಸ್ ಬ್ರೋ. ತುಳು ಟೇಪಲ ಜೈಯೇ ಅಣ್ಣ ಇನ್ನಿದ್ದು ಬಕ್ಕ ಕನ್ನಡಕ್ಕಲ ಜೈ. ಗಾಡ್ ಬ್ಲೆಸ್. ಥ್ಯಾಂಕ್ ಯು. ಅನೂಪ್ ಸಾಗರ್ ವೆಲ್ಕಮ್. ಅಂಚನೆ ವಿನೀತ್ ಒಂದು ಪಾತ್ರ ವಿನೀತ್ ಬಲೋ ಎಸ್ ರಾಜ್ ದೀಪಕ್ ಎಸ್ ಎಸ್ ಓಕೆ ನಮಗೆ ಟೈಮ್ ಆಗ್ತದೆ ಪಾತ್ರ ಮಸ್ಸನ ಪಾತ್ರ ಇಲ್ಲ ಯಾನ್ ಜಾಸ್ತಿ ಪಾತ್ರ ಇದಾಲೇಜಿ ನಮ್ಮೊಂದು ಸಿನ್ಸಿಯರ್ ಆದಂಚಿನ ಪ್ರಯತ್ನ ಬೈದ ನಮ್ಮ ಶಕ್ತಿ ಮೀರಿದ ಒಂದು ತುಳು ಸಿನಿಮಾ ಐದು ಕೆಪಾಸಿಟಿ ಉಂಡು ಪನ್ಪುನ ನಂಬಿಕೆ ತುಳು ಸಿನಿಮಾನ ವರ್ಲ್ಡ್ ವೈಡ್ ಒಂದೇ ದಿನ ರಿಲೀಸ್ ಮನ್ಪುನ ಒಂದು ಪ್ರಯತ್ನ ಬೈದ ನೀವು ಮಾತ್ರ ಸಹಕಾರ ಉಂಟು ನಮ್ಮ ತಂಡದ ಕಲಾವಿದರನ್ನ ತಂತ್ರಜ್ಞರನ್ನ ಉಂಡು ಆಯ್ತು ಒಟ್ಟಿಗೂ ಇನ್ನು ಏನ್ ಮಾತ ಬೈದಿರಿ ಅದ್ರ ಮಾತಂಕ್ ಬೆರೆಸಗ ಕೊರೋನಾಗ್ಲಿ ಕೆಲವರು ಶೋ ಬುಕ್ ಮಲ್ದುಪ್ಪೇರು ಕೆಲವರು ಮೆಂಟಲಿ ಸಪೋರ್ಟ್ ಮಲ್ದುಪ್ಪೇರು ಪ್ರತಿಯೊಂದು ವಿಧಟ್ಲ ಪ್ರತಿಯೊರೇ ನಂಗೆ ಸಪೋರ್ಟ್ ಮಲ್ದಿರು ಪ್ರಕಾಶನ ಆದಪ್ಪು ಅದನ್ನ ಪ್ರತಿಯೊರು ಇಲ್ಲ ಪ್ರೇಮಣ್ಣ ಆದಪ್ಪು ಬಾಲಣ್ಣ ಆದಪ್ಪು ಬತ್ತಿನ ಪ್ರತಿಯೊರೆಲ್ಲ ಅನ್ನ ಸಪೋರ್ಟರ್ಸ್ ನಗ್ಲಿ ಅಂತ ಸುರುಕಾದ ಎಲ್ಲ ಪ್ರೊಡ್ಯೂಸರ್ಸ್ ನಗ್ಲಿ ಮಲ್ಲ ಥ್ಯಾಂಕ್ ಯು ಮಲ್ಲ ಅಮೌಂಟ್ ಮಾಡಿದ್ರಿ ಈ ಸಿನಿಮಾಗೆ ತುಳು ಕನ್ನಡ ಅವ್ ಬರ್ಬಣ ನಿಕ್ಲ ಮಿತ್ ಡಿಪೆಂಡ್ ಅಂಡ್ ಅಗ್ಲಿಗೆ ಥ್ಯಾಂಕ್ ಯು ನಂಬದು ಈತ್ ಮಲ್ಲ ಅಮೌಂಟ್ ಇನ್ವೆಸ್ಟ್ ಮಾಡ್ತೀನಿ. ಸೊ ಜೈ ಸಿನಿಮಾ ಮಾತ್ರ ನನ್ನ ಬರ್ಪುನ ಪ್ರತಿಯೊಂದು ಸಿನಿಮಾ ಟಾಸ್ ಇಲ್ಲ ಬಾರಿ ಮಲ್ಲ ರಿಲೀಸ್ ಆಗೋಂಡು ಅದ್ರ ಸುಮಾರು 2 ಸಿನಿಮಾ ಬರೋಣ ಮಾತೆಲ್ಲ ತೂಲೆ ಎಲ್ಲ ಸಿನಿಮಾ ಅನ್ನತ್ತೆ ನಮ್ಮ ತುಳು ಸಿನಿಮಾಕ್ಕೆ ತುಳು ಸಿನಿಮಾ ರಂಗ ಗಟ್ಟಿ ಹಾಕೋಣ. ಸೊ ಮಾತುಗಳು ಥ್ಯಾಂಕ್ ಯು ಭೋಜನ ಮಾತ ಕಲಾವಿದರನ್ನ ಬರೋದು ಭೋಜನ ಆಶೀರ್ವಾದ ಬಂದರೆ ಬೈದಿರು. ಸೊ ಎಲ್ಲ ಹೇಳಿ ಸುನಿಕ್ಲ ಸಪೋರ್ಟ್ ಪಡೆ ಪಿಕ್ಚರ್ ಶುರು ಹಾಕೋಣ ಜೆನ್ಯೂನ್ ಆಗಿ ರಿವ್ಯೂ ಕೊಡೋದು ಬೋಲೆ. ಥ್ಯಾಂಕ್ ಯು ಸೋ ಮಚ್. ರೂಪೇಶ್ ಅವರಿಗೆ ಮಾಲಾಪರದ ಗೌರವ ನಮ್ಮ ಜೋಗು ಸಲ್ಲಿಕೆ ಮಾಡ್ತಿದ್ದಾರೆ. ಅಂಚನೆ ಬಾಲಣ್ಣ ಆಡಿ ನಂಬರ್ ಸ್ಕ್ರೀನ್ ನಂಬರ್ 2 ಅಂಚನೆ ವಿಶೇಷವಾಗಿ ನಮ್ಮ ಚಿತ್ರದ ನಾಯಕಿ ನಟಿ ಅದ್ವಿತಿ ಶೆಟ್ಟಿ ಕನ್ನಡದ ಪದವಿಯಲ್ಲಿ ಹೆಚ್ಚಿನ ಸಿನಿಮಾ ಅಭಿನಯ ಮತ್ತು ಸುರೇತ ಸತಿ ತುಳು ನಾಯಕ ನಟಿ ಅಲ್ಬಂದು ಅಂಚನೆ ರಾಜ್ ದೀಪಕ್ ಶೆಟ್ಟಿ ಆ ಕನ್ನಡ ಸಿನಿಮಾ ರಂಗದ ಬೆಂಕಿನ ಚಿತ್ರ ತುಳು ಅದ್ಭುತ ಪ್ರತಿಭಾ.
you so much. Thank you. ದಯಮಾಡಿ ಕುಲ್ಲೆ. Yes, thank you. So team ದಾಗ ಬನ್ನಿ ಮಾತೆಲ್ಲ. Yes. Okay. Yes, thank you. So ಸಿನಿಮಾ ಇದೆ. Thank you so much. So ಒಂದು ನಮ್ಮ ಸಿನಿಮಾ ಮಾತ್ರ ಆಯ್ತು. ಸೊ ನಮ್ಮ ಮಸ್ತ್ ಕಲಾವಿದರು ಅರ್ಜುನ್ ಉಳ್ಳೇರು, ವಿನೀತ್ ಉಳ್ಳೇರು ಅಂಜನೆ ಸುಮಾರು ಜನ ಮೇಧಾವಿ ಕಲಾವಿದರು ಅಂಜನೆ ಸುಮಾರು ಜನ ಕಲಾವಿದರು ಸಂಜಾದೆ ಒಂದು ಜೈ ಸಿನಿಮಾ ಖಂಡಿತ ನಮ್ಮ ತಂಡದ ಸಿನಿಮಾ ಮಾತ್ರ ನಮ್ಮ ಟ್ರೀಟ್ ಮಾಡ್ತು ನಿಜ. ಈ ಸಿನಿಮಾ ಎಡ್ಡೆ ಹಣದ ನನಾದ ಬರ್ಪನ ಸಿನಿಮಾಗಳಿಗೆ ಎಡ್ಡೆ ಆವಡನ್ ಬರ್ಪನ ಉದ್ದೇಶ ಮಲ್ಲ ರಿಲೀಸ್ ಪ್ಲಾನ್ ಮಾಡಿದ ಸಂಚಾದೆ ಒಂದು ಕೇವಲ ರೂಪೇಶ್ ಶೆಟ್ಟಿನ ಸಿನಿಮಾ ಆತ ನಮ್ಮ ತಂಡದ ಸಿನಿಮಾ ಆತ ಒಂದು ತುಳು ಸಿನಿಮಾ ರಂಗದ ಒಂದು ಸಿನಿಮಾ ನನ್ನ ಫ್ಯೂಚರ್ ಬರ್ಪನ ಮಾತಾ ಸಿನಿಮಾಗಳ ಎಡ್ಡೆ ಆವಡೊಂದು ಒಂದು ಎಫರ್ಟ್ ಪಾವನ ಸಿನಿಮಾ ಅಂತ ಬರಲಿ ಸಂಚಾದೆ ಐಗೋಸ್ಕರ ನಮ್ಮ ಇಡೀ ಇಂಡಸ್ಟ್ರಿ ದಾಖಲ ಬೈದಿರು. ಅರ್ಜುನ್ ಥ್ಯಾಂಕ್ ಯು, ವಿನೀತ್ ಥ್ಯಾಂಕ್ ಯು, ಸುಮತಾ ಮಾತ್ರ ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ನಮ್ಮ ವಿಲನ್ ಸೊ ಒಂದು ಎರಡು ಪಾತ್ರ ಈ ಪಾತ್ರಲೆ ಯಾರು MLA ಅಂತ ಬರೋದಿಲ್ಲ. ರೂಪೇಶ್ ಶೆಟ್ಟಿನ ಜೈ ಸಿನಿಮಾ ಮಾತ್ರ ಜೈ ಬಾರಡು ಹೀರೋ ಅದು ಬಂದಾಗ ಯಾರ ವಿಲನ್ ಆದ ಬರ್ತಿರತ್ತ ಅದು ದಾರಿ ತಪ್ಪಿ ಬಂದದ್ದು. ನಾನು ಯಾರ ಹೀರೋ ಯಾರ ಬೈತೀನಿ ಹೀರೋ ಆನಾಗ ನಮ್ಮ ಮನಸ್ಸು ಒಂದು ಆರ್ಟಿಸ್ಟ್ ಆನಾಗ ಆಯ್ನಾತ ಸಿನಿಮಾ ಮನ್ಪುಗ ಬಂದದ್ದು ಅಂಡ್ ಒಂಜಿ ಎಡ್ಡೆ ಸಿನಿಮಾ ಕೊರಡು ಕ್ವಾಲಿಟಿ ಸಿನಿಮಾ ಕೊರಡು ಬಂದದ್ದು ರೂಪೇಶ್ ತನ್ನ 2.5 ವರ್ಷ ಈ ಸಿನಿಮಾಕ್ಕೆ ಕೊಡ್ತೇನೆ. ಸೊ ನಮ್ಮ ಮೇಲಿನ ಈ ಸಿನಿಮಾ ಗೆಂದಾಜಿನ ಬಗ್ಗೆ ಎರಡು ಗೆಂದವ ನಮ್ಮ ಥ್ಯಾಂಕ್ ಯು. ದಯವಂತದ್ದು ನಿಗೆಲ್ಲ ಸಪೋರ್ಟ್ ಬೋಡು ನಿಗುಲು ಅಂಚ ದೇವಣ್ಣೆ ದೇವರಣ್ಣೆ ಪನ್ಲೆಕ್ಕನೆ 5 ಜನಕ್ಕೆ ಬಲ್ಲೆ ಅಗಲಬೋದು ಕೊಡು ಅಂಚನೆ 500 ನಿಗುಲು 500 ಜನಕ್ಕೆ ಬಂದಿದ್ದೀನಿ. ಥ್ಯಾಂಕ್ ಯು ವೆರಿ ಮಚ್, ಲವ್ ಯು ಆಲ್. ಅಂಚನೆ ಖುಷಿದಾರ ಮಾಡೋಣ ನಮ್ಮ ವಿಶ್ವನಾಥರ ಮೂಲೆ ಐ ಮೀನ್ ನಮ್ಮ ಕೃಷ್ಣಪೇಟದ ಮೂಲೆ ದಯವಂತದ್ದು ಕಾಪಿಕಾಡ್ ಸರ್ ತುಂಬ ಕೇಳೋಣ ಪ್ಲೀಸ್. ದಯವಂತ ತುಂಬ ಸಾರ್ ಬಂದಿರಕ್ಕೆ ನೀವು ಮಾತಾಡಲಿ 5 ಜನಕ್ಕೆ ಬರೋದು ಫಸ್ಟ್ ಅದರಿಂದ 5 ಜನಕ್ಕೆ ಬರೋದು. ಸೊ ಜಯ ಸಫಲವರು ಎಲ್ಲ ಸೌಭಾಗ್ಯ. ಸೊ ಡಾಕ್ಟರ್ ದೇವೇಶ್ ಕಾಪಿಕಾಡ್ ಸರ್ ಕೊಟ್ಟು ಸ್ಕ್ರೀನ್ ಶೇರ್ ಮಾಡ್ಕೊಂಡು ಅವಕಾಶ ತೆಗೆದು ಅಲ್ಲಿ ಡೈರೆಕ್ಟರ್ ಅವಕಾಶ ತೆಗೆದು ಆಲ್ರೆಡಿ ತುಳು ಸಿನಿಮಾ ರಂಗಡು ತುಳು ನಾಟಕ ರಂಗಡು ಪ್ರೂವ್ ಮಾಡ್ತದೆ ಸಾಧನದ ಇತಿಹಾಸ ಬರೆಯುವಂತ ಒಂದು ಕಲಾವಿದರು ಸಾಧನ ಡೈರೆಕ್ಟ್ ಮಾಡ್ಕೊಂಡು ಅವ್ರಿಗೆ ಮಲ್ಲ ಅವಕಾಶ ತೆಗೆದು ಐದಾರು ಮಲ್ಲ ಭಾಗ್ಯವಂತರು. ಸೊ ಇದೇ ನಾಟಕ ನಮ್ಗೆ ಅದ್ರ ನಮಸ್ಕಾರ. ಟೋಟಲಿ ತುಳುನಾಡದ ಪ್ರತಿಯೊಂದು ಮೋಳದ ತೆಲಿಕೆ ತುನ್ನಾಗ ಬಂಜಿದಿಂಜಿಲಾಗ ಪಂಡ ಬೈದಿನ ಎಫರ್ಟ್ಗೆ ಪಾಪ ಈ ಹುಡುಗಿ ಮಸ್ತ್ ಎಫರ್ಟ್ ಪಡ್ದು ಮಸ್ತ್ ಪಂಡ ಯಾನು ತೂಯಿನ ಮಟ್ಟಕ್ಕೆ ಮಸ್ತ್ ಒಂದು ಸಿನಿಮಾ ಆಡೋದಂಡ ಇತ್ತ ಪಿರಾಡು ಏತು ಬಂಗೊಂಡು ಲೊಕೇಶನ್ ಅವಲು ಮೂಲು ಮಾತ್ರೆಲ್ಲ ಕಂಟ್ರೋಲ್ ಮಾಡ್ತಂದು ಕೂಡ ಆ್ಯಕ್ಟ್ ಮಾಡ್ತಂದು ನಿರ್ದೇಶನ ಮಾಡ್ತಂದು. ಸೊ ಆ ಎಫರ್ಟ್ಗೆ ನಿಖಲು ಮಾತೆಲ್ಲ ಆಶೀರ್ವಾದ ಮಲ್ಪಲೆ ಪ್ರೋತ್ಸಾಹ ಮಲ್ಪಲೆ ಇತ್ತೇನೆ ಜನಕ್ಕಲ್ಲ ಒಪಿನಿಯನ್ ಭಾರಿ ಲಾಯ್ಕ್ ಬೈದನು ಮಸ್ತ್ ಖುಷಿ ಆಗ್ಬೋದು ತುಯಾರೆ ಒಂಜಿ ಟೈಮ್ ಹೋಯ್ನೇ ಗೊತ್ತಾಯ್ಜಿ ಅಂಜಿನ ಒಂಜಿ ಸ್ಕ್ರೀನ್ ಪ್ಲೇ ದೊಡ್ಡಗೂ ಎಂಗ್ಲೇನು ಫಸ್ಟ್ ಟೈಮ್ ನಾನು ಲೆತ್ತದು ಐನು ದಿನ ಇಷ್ಟಪಟ್ಟವರಿಗೆ ರೂಪೇಶ್ ಶೆಟ್ಟಿಗೆ ಥ್ಯಾಂಕ್ ಯು ಸೋ ಮಚ್. ಮಾತ ಇಡೀ ತಂಡ ಉಂಟು. ಸೊ ಕೃಷ್ಣ ಎಷ್ಟು ಸಿನಿಮಾ ರಂಗಕ್ಕೆ ಥ್ಯಾಂಕ್ ಯು. ಸೊ ನಮ್ಮ ಎನ್ನ ಈತ ಸಿನಿಮಾ ಬರ್ತಿನ ಒಂದು ದಿಸ್ ಇಸ್ ದ ಬಿಗ್ಗೆಸ್ಟ್ ಓಪನಿಂಗ್ ಒಂದು 16 ಶೋ ಆಲ್ರೆಡಿ ಹೌಸ್ಫುಲ್ ಆತದೆ ಆಂಡ ಈ ಸಿನಿಮಾ ನನಾದ ಜನಕ್ಕೆ ಮುಟ್ಟೋಡು ನಾಡ ನಿಖಲ ಸೋಷಿಯಲ್ ಮೀಡಿಯಾ ಪ್ಲಾಟ್ಫಾರ್ಮ್ ಸಿನಿಮಾದ ಬಗ್ಗೆ ಬರಲೆ. ಥ್ಯಾಂಕ್ ಯು. ಅಂಚನೆ ನಿಖಲ ಫ್ರೆಂಡ್ಸ್ ನಕ್ಲಿಗೆ ನಿಖಲ ಫ್ಯಾಮಿಲಿ ಮೆಂಬರ್ಸ್ ನಕ್ಲಿಗೆ ಪನ್ನೆ ಒಂದು ಕೇವಲ ಒಂದು ತುಳು ಸಿನಿಮಾ ಅಂತ ಒಂದು ತುಳು ಸಿನಿಮಾ ರಂಗದ ಒಂದು ಸಿನಿಮಾ ಸುಮಾರು ಆಸೆ ಸುಮಾರು ಕಲಾಪುರ ಒಂದು ತಂಡದ ಸಿನಿಮಾ ಇಡೀ ದಿನಟ್ಟು 1020 ಶೋಸ್ ಒಂದು ವರ್ಲ್ಡ್ ವೈಡ್. ಸೊ ಇಟ್ಸ್ ಎ ರೆಕಾರ್ಡ್ ಲೈಕ್ ಕಾರಣ ನಿಖಲೆ ನರಾತ್ ರೆಕಾರ್ಡ್ಸ್ ಬರ್ಪಂಚಿನ ಸಿನಿಮಾ ಟಾಸ್ ಉಂಡು ಗಜಾನನ ಕ್ರಿಕೆಟರ್ಸ್ ಉಂಡು ಅಂಚಿನ ಸುಮಾರು ಸಿನಿಮಾಗಳು ಉಂಡು ಅವು ಮಾತ್ರ ಈ ರೆಕಾರ್ಡ್ ಬ್ರೇಕ್ ಮಾಡ್ಬೇಕು ಅವರು ಅವು ಆವಡ್ದ ಇಂಚಿನ ಸಿನಿಮಾಗಳಿಗೆ ಮಾತ್ರ ಸಪೋರ್ಟ್ ಮಾಡು. ಥ್ಯಾಂಕ್ ಯು ಸೋ ಮಚ್, ಲವ್ ಯು ಆಲ್. ಥ್ಯಾಂಕ್ ಯು ಸೋ ಮಚ್. ಜೈ ಪಿಕ್ಚರ್ ಮಸ್ತ್ ಖುಷಿ ಅಂಡ್ ಕುಡಂಜಿ ಕ್ರಿಕೆಟ್ ಲಗನೆ ಬ್ಲಾಕ್ ಬಸ್ಟರ್ ಹಿಟ್ ಆಗುಂಡು ಈ ಫಿಲ್ಮ್ ಯಾನ್ಲ ಬಂದಿದೆ. ರೂಪೇಶ್ ಶೆಟ್ಟಿಗೆ ಜೈ. ಶೋಕಿತ್ತಿನ ಬಾರಿ ಶೋ ಎಂಜಾಯ್ ಖುಷಿ ಆಣ್ತು ರೂಪೇಶ್ ಶೆಟ್ಟಿ ಬಾರಿ ಬರ್ಲ
ನಮಗೆ ಒಳ್ಳೆ ಎಲ್ಲ ಸೈಡ್ ಆಕ್ಟರ್ ಅಂಚ ಖುಷಿ ಜೈ ಬಾಳಗ ಮಸ್ತ್ ಮಸ್ತ್ ಶೋಕ್ ಇತ್ತು ಪೂರ ಮೂವಿ ಇಷ್ಟ ಅಂಡ್ ಫುಲ್ ಮೂವಿ ಜೈ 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 ಸೂಪರ್ ಆತ ತುಳು ಇಂಡಸ್ಟ್ರಿ ಇತಿಹಾಸ ಸೃಷ್ಟಿ ಮಾಡ್ಬಿಡ ಮೂವಿ ರೂಪೇಶ್ ಶೆಟ್ರಿಗೆ ಜೈ ಸೂಪರ್ ಆತ ರೂಪೇಶ್ ಶೆಟ್ಟಿ ಆಕ್ಟಿಂಗ್ ಲ ಎಡ್ಡಾರ ಒಂದು 100 ಡೇಸ್ ಗ್ಯಾರಂಟಿ ಓಕೆ ಸೂಪರ್ ಆತ ಫಿಲ್ಮ್ ಎಲ್ಲ ಪೊಲೀಸ್ ಆಕ್ಟ್ ಮಾಡ್ತಿದ್ದೆ ಪಿಕ್ಚರ್ ಚೆನ್ನಾಗಿದೆ, ನೈಸ್ ಮೂವಿ. ಇದು ಕನ್ನಡ ಮತ್ತು ತುಳು ಎರಡಲ್ಲೇ ಬಂದಿದೆ. ನಾನು ಸಣ್ಣ ಪೊಲೀಸ್ ರೋಲ್ ಮಾಡಿದ್ದೇನೆ. ಮತ್ತೆ ಫ್ಯಾಮಿಲಿ ಡ್ರಾಮಾ, ಎಂಟರ್ಟೈನ್ಮೆಂಟ್, ಆಕ್ಷನ್, ಸುಲ್ ಶೆಟ್ಟಿ ಎಂಟ್ರಿ ಇಸ್ ವೆರಿ ಸೂಪರ್. ಇದು ಫುಲ್ ಸೂಪರ್ ಹಿಟ್ ಆಗೋ ಜೈ ಇದು ಜೈ. ಸೂಪರ್ ಆತ ಸೂಪರ್ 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 ಎಂಟರ್ಟೈನ್ಮೆಂಟ್ ಪೈಸಾ ವಸೂಲ್. ಸೊ ಜೈ ಸಿನಿಮಾ ಐತೆ ಫಸ್ಟ್ ಡೇ ಫಸ್ಟ್ ಶೋ ತೂದು ಬತ್ತೆ ಮಸ್ತ್ ಖುಷಿ ಆಂಡ್ ನಮ್ಮ ಬೇತೆ ಬೇತೆ ಭಾಷೆದ ಸಿನಿಮಾ ಬನ್ನ ಪುಗರ್ದಿತ್ತ ಇನ್ನು ಬೇತೆ ಭಾಷೆ ತಗಲ ನಮ್ಮ ಸಿನಿಮಾ ಪುಗರ್ಬೇಕ ಮಲ್ತಿದ್ದೇವೆ. ಇನ್ನು ನಮ್ಮ ಊರುಡು ಮಾತ್ರ ಇತ್ತು ಇದೇ ಊರುಟ್ಲ ಭದ್ರಾಡಿ ಕಂಪ್ಲೀಟ್ ರಿಲೀಸ್ ಆತಂಡು ಅವಳ ಜಯಕಾರ ಮಲ್ಲ ಮಟ್ಟದ ಹೋಗೋಣ ಜೈ 100 ಡೇಸ್ ಪಕ್ಕ ಪೈಸಾ ವಸೂಲಿ. ಸೂಪರ್ ವೆರಿ ನೈಸ್ ಭಾರಿ ಶೋಕ್. ನಮ್ಮ ರಿಯಲ್ ಲೈಫ್ ದ ಕಬಡ್ಡಿ ಪ್ಲೇಯರ್, ರಿಯಲ್ ಲೈಫ್ ದ ಅಂಪೈರ್, ನಮ್ಮ ಮೂವಿ ಆಕ್ಟ್ ಮಾಡ್ತಾರೆ ಎಂಚಾಂಡ್ ನಮ್ಮ ಜೈ ಮೂವಿ ಬಂಡ ಎಂಕಲ್ ಬಂಡ ಎಕ್ಸೈಟ್ಮೆಂಟ್ ಇಲ್ಲ ಬಂಡ ಎಂಕಲ್ ಅಲ್ಪ ಒಂಜಿ ಈ ತಟ್ಟೆ ಮೂವಿ ಎಂಕಲ್ ಸೀನ್ ಬೈದಿನ ಅದು ಎಂಕಲ್ ಪೂರ ಬೈದ ಬಂದು ಖುಷಿಟ್ಟು ಬಾತಿರಂದಿಲ್ಲ ಅಂಡ ದಾಯಕ್ ಈತ್ ಖುಷಿಟ್ಟುಲ್ಲ ಬಂಡ ಇನಿ ಫಸ್ಟ್ ಪ್ರೀಮಿಯರ್ ಶೋಗೆ ಎಂಕಲ್ ಲೆತ್ತೇರು ಅಂಚನೆ ಎಂಕ್ಲೆ ಕಾಲ್ ಮತ್ತು ಬಂಡೆ ದಿಕ್ಕಲು ಬರೋಡೆ ಮೂವಿಗೆ ಬಂದಿದೆ ಅಂದ್ರೆ ಎಂಗ್ಲ ಫುಲ್ ಟೀಮ್ ಬೈದ. ರೂಪೇಶ್ ಶೆಟ್ಟಿನ ಒಂದು ವ್ಯಕ್ತಿ ಅರ್ನ ವ್ಯಕ್ತಿತ್ವ ಐಕೋಸ್ಕರ ಅರ್ನ ಫಿಲ್ಮ್ ಈ ಜೈ ಫಿಲ್ಮ್ ಇಡೀ ತುಳು ಇಂಡಸ್ಟ್ರಿ ತುಳುನಾಡು ಪ್ರತಿ ಊರಿಲ ಪ್ರತಿ ಒಂಜಿ ಫ್ಯಾಮಿಲಿ ಆತ್ತು ಪೊರ್ಲದ ಮೂವಿ ಮೂಜಿ ರಡ್ಡು ಮುಕ್ಕಾಲು ಮೂಜಿ ಗಂಟೆದ ಮೂವಿ ಸ್ವಲ್ಪ ಒಂಜಿ ಚೂರು ಬೇಜಾರಾದ ತೆಲಿಪೆರ ಅಪ್ಪನ ಸೆಂಟಿಮೆಂಟ್ ಅಪ್ಪೆ ಕೊರ್ಪುನ ರೆಸ್ಪೆಕ್ಟ್ ಅಂಚನೆ ಮಾತ ಒಂಜಿ ಪ್ಯಾಕೇಜ್ ಟೋಟಲ್ ಅದು ಅಂಚಾದ ಪ್ರತಿ ಒರಿಯಲ್ಲಿ ಈ ಮೂವಿನ ತೋಡು ರೂಪೇಶ್ ಶೆಟ್ಟಿನ ಮೂವಿನ ಹೈಯೆಸ್ಟ್ ಕಲೆಕ್ಷನ್ ಬರ್ಪದ ರೈಸ್ ಆದ ಕೊರಡು ಆ ಮೂವಿ ರೈಸಿನ ನಮ್ಮ ತುಳುನಾಡು ಒಂದು 4 ಜನ ಪಾಪದಾಗ್ಲೇ ನಾನು ಗ್ಯಾರಂಟಿ ಹೆಲ್ಪ್ ಮಾಡ್ಬೇರಿ ನಡೆದು ತುಳು ಇಂಡಸ್ಟ್ರಿ ಮತ್ತೆ ಮಸ್ತ್ ಮಿತ್ತು ಹೋಗು ತುಳು ಫಿಲ್ಮಿಗೆ ಶೆಟ್ಟಿಗೆ ಭಾರಿ ಶೋಕ್ ದ ಮೂವಿ ಮಾತ ಇಷ್ಟ ನಮಕ್ ಮಾತ ಕ್ಯಾರೆಕ್ಟರ್ ನಮ್ಗೆ ಶೋಕ್ ಮಂದಿರ್ ಮಸ್ತ್ ಲೈಕ್ ಅಂಡ್ ಕಾಮಿಡಿ ತೆಲ್ ಸಾಕ ನಮಕ್ ಮಾತ ಬಂಗ್ ಮಂದ್ ಬೈದ ಫಸ್ಟ್ ಡೇ ಶೋ ಅದೇ ಅದೇ ಜೈ ಓಕೆ ಜೈ ಬಾಡ್ಗ ಒಟ್ಟಿಗೆ 3, 2, 1 ಸರ್ ನಮ್ಮ ಸಿನಿಮಾ ಜೈ ಮಸ್ತ್ ದಿನಾರ್ದ ಬೊಕ ಮಸ್ತ್ ಎಂಜಾಯ್ ಮಾಡ್ಕೊಂಡು ಐತೆ ಬೇಡ ಹಾರ್ಡ್ ವರ್ಕ್ ಮಲ್ತದ ಜೈ ಇನಿ ರಿಲೀಸ್ ಆತನ ಈರ್ನ ಬಾಲೆ ಜೈ ಮೂವಿ ಎಂಚ ಫೀಲ್ ಆವೊಂದು ಸರ್ ಮಸ್ತ್ ಖುಷಿ ಆಪುಣ ಅಣ್ಣ ಖುಷಿ ಆಪುನ ಕ್ಷಣ ನನ್ನ ಬರೋಡು ಬಿಕಾಸ್ ಇನಿ ರಿಲೀಸ್ ಆಯ್ನ ಆತೆ. ಸೊ ಈ ಇನಿಷಿಯಲ್ ರಿಲೀಸ್ ಮಸ್ತ್ ಖುಷಿ ಆಪುಂಡು ಯಾಕಂದ್ರೆ ಒಂಜಿ ಸಾರ ಶೋಸ್ ತಿಕ್ಕದ ನಂಗೆ ಫಸ್ಟ್ ಡೇ ಒಂಜಿ ತುಳು ಸಿನಿಮಾ ರಂಗಕ್ಕೆ ಅವನಿ ಮಲ್ಲ ವಿಷಯ. ಸೊ ನಂಗೆ ಒಂಜಿ 100 ಶೋ ತಿಕ್ಕಣೆ ಮಲ್ಲ ವಿಷಯ ಫಸ್ಟ್ ಡೇ ಬಟ್ ಒಂದ್ ಸಾರಡ್ದಲ್ಲ ಮೆತ್ತು ಶೋ ತಿಕ್ಕದಂಡು 7 ಕಂಟೆಂಟ್ ರಿಲೀಸ್ ಆವೊಂದುಂಡು ಅಂಡ್ ಇನ್ನು ಆಲ್ರೆಡಿ 10-16 ಶೋ ಹೌಸ್ಫುಲ್ ಆವೊಂದುಂಡು. ಸೊ ಒಂದು ಬಿಗ್ಗೆಸ್ಟ್ ಓಪನಿಂಗ್ ಎನ್ನ ಕೆರಿಯರ್ ತುಳು ಸಿನಿಮಾ ರಂಗಕ್ಕೆ ಇಂಚಿನ ದಿನ ಬರೋಡು ಪ್ರತಿಯೊಂದು ಮೇಕರ್ಲ ಎಕ್ಸ್ಪೆಕ್ಟ್ ಮಲ್ಪೆ. ಸೊ ನನಾತ್ ಜನ ಬರೋಡು ಶನಿವಾರ ಆಯ್ತಾರೆ ನನಾತ್ ಹೌಸ್ಫುಲ್ ಶೋಸ್ ಆವೋಡು ಎಂಗ್ಲೊಂಜಿ ಆಸೆ. ಸೊ ಜನ ಫುಲ್ ತೂದ ಏನು ಮಲ್ಪೇರ್ದೇನು ಪ್ರಮೋಷನ್ ಅನ್ನು ಪನ್ನಾಗ ರೂಪೇಶ್ ಶೆಟ್ಟರ್ನ ಒಂದು ಡಿಫ್ರೆಂಟ್ ಕೈಂಡ್ ಆಫ್ ಪ್ರಮೋಷನ್ಸ್ ಉಪ್ಪುಂಡು. ಇದೆ ಪ್ರತಿ ಸಿನಿಮಾ ಡಿಫ್ರೆಂಟ್ ಆಯ್ನ ಪ್ರಮೋಷನ್ ಈ ಪ್ರಮೋಷನ್ ಐಡಿಯಾಸ್ ಇಂಚ ಸರ್ ಮಲ್ಪ ಪ್ರಿಪೇರ್ ಐಡಿಯಾ ಸರ್ ಆ ಮೊಮೆಂಟ್ ದೇವರ ದಯ ದಾದನಂಜಿ ಒಂದು ಮಲ್ಪನಾಗ ದಾದನಂಜಿ ಸ್ಪೆಷಲ್ ಆದ ಮಲ್ಪಗ ಅಂತ ಥಾಟ್ ಉಪ್ಪುಂಡು ಆ ಮೊಮೆಂಟ್ ದಾದನ ಬರ್ಕೊಂಡು ಸರ್ ತರೇಟ್ ಯಾನ್ಲ ಪ್ಲಾನ್ ಮಲ್ತದ ಮಲ್ಕೊಂಡು ಆ ಫ್ಲೋಟ್ ಒಲ ಒಂಜಿ ತರೇಟ್ ಒಂದು ಫ್ಲಾಶ್ ಆಫ್ ಇಂಚ ಮಲ್ಪುಗ ಅಂಚ ಮಲ್ಪುಗ ಅದು ಐಕ್ ಸಪೋರ್ಟ್ ಎಡ್ಡೆ ತಿಕ್ಕೊಂಡು ಜನ ಫುಲ್ನ ಅದೇ ಅವು ಎಂಚ ಎಂಕಲ್ಲ ಗೊತ್ತಿತ್ತು ಸರ್. ನಮ್ಮ ಚಾನಲ್ ಕಾಸರಗೋಡ್ದ ಎಸ್ಪೆಷಲಿ ನಮ್ಮ ಕಾಸರಗೋಡು ಬಾಗಡಲ್ಲಿ ನಮ್ಮ ಕಾಸರಗೋಡು ಯಾಪ ಜೈ ರಿಲೀಸ್ ಆಪ ಕಾಸರಗೋಡು ಆಲ್ರೆಡಿ ರಿಲೀಸ್ ಆಗ್ತದೆ ಇನ್ನು ಕನ್ನಡ ತುಳುಟ್ಲ 2 ಭಾಷೆ ರಿಲೀಸ್ ಆಗುಂಟು.
ಕಾಸರಗೋಡು ಬೊಕ್ಕ ಮುಳ್ಳೇರಿಡ್ ರಿಲೀಸ್ ಆವೊಂದುಂಡು. ಸೊ ದಯಮಲ್ತದೆ ಯಾಲ ನಿಕ್ಲ ಊರ್ದಾಯೆ. ಸೊ ಅಂಚಾಲ್ ದಯಮಲ್ತದೆ ಸಿನಿಮಾ ತೂಲೆ ಲೇಟ್ ಮಲ್ಪಡೆ ಬಿಕಾಸ್ ಕಾಸರಗೋಡು ಸುರುತ ದಿನನೇ ತುಳು ಸಿನಿಮಾ ರಿಲೀಸ್ ಆಪನ್ ಬಾರಿ ಕಮ್ಮಿ ಯಾಕಂತ ಪಂಡ ಎರೆಗ್ಲ ಈಸಿ ಅಲ್ಪ ಥಿಯೇಟರ್ ತಿಕ್ಕುಜಿ ಸುರುತ ದಿನನೇ. ಸೊ ನಂಗೆ ದೇವ್ರದ ಫಸ್ಟ್ ದಿನನೇ ಥಿಯೇಟರ್ ತಿಕ್ಕುತ್ತಂಡೆ ಅಂಚೊಪ್ಪನಾಗ ತೂದು ನನ್ನ ಮಾತಾ ಸಿನಿಮಾ ಫಸ್ಟ್ ಡೇ ರಿಲೀಸ್ ಆವೋಡು ನಾಟ ತುಳು ಸಿನಿಮಾ ಬಂದಾಗ ಫಸ್ಟ್ ವಾರನೇ ತೂಲೆ ಸಪೋರ್ಟ್. ಒಂಜಿ ಲಾಸ್ಟ್ ಕ್ವಶನ್ ಸರ್, ಸಿನಿಮಾ ದತ್ತಿ ಬಿಗ್ ಬಾಸ್ ವಿನ್ನರ್ ಬಿಗ್ ಬಾಸ್ ಈ ಸರ್ತಿ ಏರಿಗೆ ಸಪೋರ್ಟ್ ಮಾಡ್ತಾರೆ, ಏರ್ ಫೇವರೇಟ್? ഞാൻ ആക്ച്വലി കണ്ടിന്യൂ ചെയ്ത തൂയർ ആദ്യ സിനിമ പ്രൊമോഷൻസ് എന്ന ലെക്കര് ನಮ್ಮ ಊರ್ದ ರಕ್ಷಿತ ಬಾರಿ ಶೋ ಹೋಗುಂದುಲ್ಲೇರು. ಸೊ ಅರೆಗನ್ನ ಹೋಲ್ ಹಾರ್ಟೆಡ್ ಸಪೋರ್ಟ್ ಉಂಟು, ಅರೆಗೆ ಆಲ್ ದ ವೆರಿ ಬೆಸ್ಟ್. ಸೊ ಆರ್ ವಿನ್ ಐ ವಿಲ್ ಬಿ ರಿಯಲಿ ಹ್ಯಾಪಿ ಬಿಕಾಸ್ ನಮ್ಮ ಊರ್ದಾರ ಕುಡೊಂಜಿ ಕಲಾವಿದ ವಿನ್ ಆಯ್ತು. ಸೊ ಐದೊಟ್ಟು ಗಿಲ್ಲಿಲ ಬಾರಿ ಶೋ ಹೋಗುಂದುಲ್ಲೇರು. ಸೊ ಆಕ್ಲಿಗೆ ರಜದ ಗಡ್ಡೆ ಕಾಂಪಿಟೇಷನ್ ಉಂಟು. ಸೊ ಆಲ್ ದಿ ಬೆಸ್ಟ್ ರಕ್ಷಿತಾ ಫ್ರಮ್ ಏನ ಮನಸ್ಸು ಬಿಕಾಸ್ ಊರ್ದಾರ ನಂಜನೆ ಗಿಲ್ಲಿ ಲಡ್ಡೆ ಗೊಬ್ಬರ ಅರೆಗೆ ಲಡ್ಡ ಹೋಲ್ ನಮ್ಮ ತುಳುನಾಡದಾಗ್ಲಿ ಬರ್ತದೆ ಈ ಸಿನಿಮಾ ತೂದು ಮಾತೆಲ್ಲ ಜೈಪಾಡ ಒಟ್ಟಿಗೂ ನಮ್ಮವರ ಬಣ್ಣ ಜಯಿಸಿ. ಎಸ್ ಮಾತೆರೆಗ್ಲ ಎನ್ನ ರಿಕ್ವೆಸ್ಟ್. ಸೊ ಒಂದು ಎನ್ನ ಸಿನಿಮಾ ಕೋಡೆ ಮುಟ್ಟ ಮಾತ್ರ ಹಿರಿಯದ ಬಗ್ಗೆ ನಿಕ್ಲಸ್ ಜೈ. ಮೂವಿದ ಹೀರೋಯಿನ್ ಅದ್ವಿತಿ ಶೆಟ್ಟಿ ನಮ್ಮೊಟ್ಟಿಗೆ ಉಳ್ಳೇರೆ ಇಂಚ ಒಂದು ನಮ್ಮ ಜೈ ಮೂವಿ ರಿಲೀಸ್ ಆದ್ರೆ ಖುಷಿ ನನ್ನೆಲ್ಲ ಕನ್ನಡ ಅದು ನಿಜಲ್ಲ ಎನ್ನ ಮೂವಿ ರಿಲೀಸ್ ಆದ್ಯ ಎನ್ನ ಊರುಡುಲ್ಲೆನ ಅದಕ್ಕೆ ನಾನೆಲ್ಲ ಪ್ರೊಸೆಸ್ ಮಾಡ್ತಾರೆ ಟೈಮ್ ಆಗುದುಂಟು ಆಕ್ಚುಲಿ ಮಸ್ತ್ ಇಮೋಷನಲ್ ಡೇ ಇಂಕು ದಯಪಂಡ 10 ವರ್ಷ ಕನ್ನಡ ಸಿನಿಮಾ ಮಂತಿತ್ತನಲ್ಲ ಅಪ್ಪೆ ಭಾಷೆ ಒಂಜಿ ನಮ್ಮ ಭಾಷೆ ಅಂತೆ ಅವಕ್ಕೆ ಕಾತೊಂದಿದ್ದೆ ಈ ದಿನ ಕಾತೊಂದಿದ್ದೆ ಆ್ಯಂಡ್ ಫೈನಲಿ ಅವು ಇದ್ದೆ ಜನಕ್ಲೇನೆ ಎದುರು ಬೈದನು ಮೂವಿ ಮಸ್ತ್ ಖುಷಿ ಆಗ ಮಸ್ತ್ ಇಮೋಷನಲ್ ಆಗುಂಟು ಆಕ್ಚುಲಿ. ಸುನೀಲ್ ಸರ್ ನೊಟ್ಟಿಗೆ ಒಂಜಿ ಕಾಂಬಿನೇಷನ್ ಇತ್ತು ಮೂವಿ ಅವು ಇಂಚ ಪರ್ಸನಲ್ ಎಕ್ಸ್ಪೀರಿಯನ್ಸ್ ಸದ್ಯ ಪನ್ಪೆ ಇಂಕ್ ಎನ್ನ ನಂಬು ನಂಚಿನ ಕೊರಗಜ್ಜ ದೇವೇರಾವಡು ಕಟ್ಟಿಲಮ್ಮ ಪೊಲಲಿ ಅಮ್ಮನ ಆಶೀರ್ವಾದ ದಯಪಂಡ ಇಂಚಿನ ಒಂಜಿ ದಿಗ್ಗಜನೊಟ್ಟಿಗೆ ಎನ್ನ ಫಸ್ಟ್ ತುಳು ಸಿನಿಮಾ ಮನ್ಪರೆ ತಿಕ್ಕದೀನಿ. ಐ ಥಿಂಕ್ ಏತೋ ಜನಕ್ಕೆ ಎನ್ನ ಜಾಗಡುಪ್ಪರ ಆಸೆ ಉಪ್ಪು ಆಂಡ ಇಂಕ್ ತಿಕ್ಕದೆ ಅವು ಅಮ್ಮನಕ್ಲೆ ನಾವು ಬ್ಲೆಸ್ಸಿಂಗ್ ಅಂತ ಪನ್ಪೇರು. ಆ್ಯಂಡ್ ಸುನಿಲ್ ಶೆಟ್ಟಿ ಸರ್ನ ಆರ ಆವಡು ಅವ್ರನ್ನ ವೈಬ್ ಆವಡು ಆರೊಂಜಿ ಸೆಟ್ ಇಡಿತ್ತಿನ ರೀತಿ ಆವಡು ಆಯ್ತು ಮಸ್ತ್ ಕಲ್ತದೆ ಯಾರು ಅವರಿಗೆ ನಮ್ಮ ಭಾಷೆದ ಮಿತ್ತು ನಮ್ಮ ತುಳುನಾಡಿನ ಮಿತ್ತುಪ್ಪನ ಪ್ರೀತಿ ಉಂಡದೆ ಅವು ಐ ಥಿಂಕ್ ಮಸ್ತ್ ಜನಕ್ಕೆ ಇನ್ಸ್ಪಿರೇಷನ್ ಅವು ಆ್ಯಂಡ್ ಎಂಕ್ಲ ಸೊ ಮಸ್ತ್ ಖುಷಿ ಆಗುಂಡು ಆಲ್ ಓವರ್ ರಿಲೀಸ್ ಆತಂಡೆ ತೂಯರ ಬರ್ಪನಂಚ ನಮ್ಮ ವೀಕ್ಷಕರ ದಾದ ಐ ಥಿಂಕ್ ಮಸ್ತ್ ಇದ್ದದ ಕಾಲಡ್ ಪೂರ ರಿವ್ಯೂ ತೂದು ಸಿನಿಮಾ ಬರ್ಪೇರು. ಸೊ ಐ ಥಿಂಕ್ ಪ್ರೀಮಿಯರ್ ಶೋಡೆ ರಿವ್ಯೂಸ್ ಬೈದುಂಡು ಇತ್ತ ಆಲ್ರೆಡಿ ಬರೋದುಂಡು. ನೀರು ತುಯ್ಯಾರೆ ಸಿನಿಮಾ ಯಾನ್ ತುಯ್ಯೆ ಇರೆಗೆಂಚಾನ್ ಹೆಂಗ್ ನಾನು ಇದು ಇಂಚಿನ ಬಾನೋಡು ಗೊತ್ತಾ ಒಂದು ಆ ಶಾಕ್ ಕೊಡುಲ್ಲೆ ನಮ್ಮ ತುಳು ಸಿನಿಮಾ ಇಂಚ ಉಂಟ ಪೂರಾ ರಿಪೋರ್ಟರ್ಸ್ ಯಾನ್ ಕೇರ್ನಾಗ ಒಂದು ಸೇಮ್ ಉತ್ತರ ಕೊರಿಯರ್. ಐ ಥಿಂಕ್ ಅವೇ ಜನಕ್ಲೆ ಒಂಚು ಉತ್ತರ ದಪಡ ಯಾನೆನ್ನ ಸಿನಿಮಾದ ಬಗ್ಗೆ ಪನ್ಪುನ ಇಡ್ಲ ನಿಖುಲ್ ಪನ್ಪುನ ಮಸ್ತ್ ಮ್ಯಾಟರ್ ಆಗ್ಬಿಟ್ಟು. ಸೊ ಈ ರಿಂಚ ಪಂಡರೆ ನಾಡ ಒಂದು ಪಾಸಿಟಿವ್ ಇಂದ ಪನೋಲಿಕ್. ಸೊ ಪೂರೆಲ್ಲ ಬಲೆ ತುಳು ಕನ್ನಡ ಡ್ರಡ್ಡೆಲ್ಲ ಜೈ ಸಿನಿಮಾ ಜೈ ಪಾಂಡೆ. ಥ್ಯಾಂಕ್ ಯು ಸರ್. ಎಮೋಷನಲ್ ಸುರುತ್ತ ಸಿನಿಮಾ ಎಲ್ಲೇ ರೋಲ್ ಆದಿಪ್ಪು ಅಂಡ ಎಂಕೊಂಚ ಆಸೆ ಇತ್ತು ಮಲ್ಲ ಸ್ಕ್ರೀನ್ ತೋಜೋ ಪಂಡ ಎಂಕ್ ಏರೆಗ್ಲ ಬಕೆಟ್ ಬರ್ತದೆ ಏನೋ ಒಂಜಿ ಪಾಡ್ಲೆ ಪಂತೆ ಅಂಚಿತ್ತ ಒಂಜಿ ಎಂದು ಇಚ್ಚಿ ಏನೋ ಸ್ವಹ ಆರು ಲೆತ್ತದ ಎಂಜನ ಅವಳ ಆರ್ನ ಮನಸ್ಸು ಎಂಜ ಪಂಡ ರೋಲ್ ಎಲ್ಲೇ ಪಂಡ ಬೇಜಾರು ಮಣ್ಣು ಕೊಡ್ಚಿ ಎಂಗ್ಲೇ ಒಂಜಿ ಬೂಸ್ಟ್ ಕೊರದಿದ್ದಾರೆ ಇರೆ ಡೈಲಾಗ್ ಇಜ್ಜಿ ಬಂದು ಬೇಜಾರು ಮಣ್ಣು ಕೊಚ್ಚಿ ಇರೆಗೆ ದಾಲ್ ಇಜ್ಜಿ ಬಂದು ಬೇಜಾರು ಮಣ್ಣು ಕೊಚ್ಚಿ ಈ ರೀಸಲ ಒಂಜಿ ಮನ್ಪುಲೆ ಪಂಡ ಎಂಕ್ಲ ಇಂಟ್ರೆಸ್ಟ್ ಇಜ್ಜಿ ಫಿಲ್ಮ್ ಬರೋಡು ಅಂಚೆ ಎಂಕ್ ತಾಯ ಪಂಡ ಪ್ರಮೋಷನ್ ಮನ್ಪೆ ಎಂಕ್ ಜನ ಒಳ್ಳೆಯರು ಯಾವ್ದು ಎಂಕ್ ಬೆತ್ತಲ್ಲ ಅಂದಿಜ್ಜಾನೆ ಬಟ್ ಇನಿ ಒಂಜಿ ಮಲ್ಲ ಸ್ಕ್ರೀನ್ ಹೂವಾರು ಇಂಜನ್ ಮಲ್ಲ ಸ್ಕ್ರೀನ್ ತೂಪುನೊಂಜಿ ಅವೊಂಜಿ ಖುಷಿಯೇ ಬೇತದೆ ಪಂಡ ಎಮೋಷನ್ ಎಂಕ್ಲೆ ಫೇಕ್ ಪುರ ಮಂತಾಲ ಗೊತ್ತಿಜ್ಜಿ. ಸೊ ಮಸ್ತ್ ಖುಷಿ ಈ ಫಿಲ್ಮ್ 100% ಗೆಂದೋಡು ಪ್ರತಿಯೊರೆಗ್ಲ ಅವಕಾಶ ಕೊಡ್ತೇವೆ. ಸೊ ಒಂದು ಫಿಲ್ಮ್ ಗೆಂದೋಡು ಜೈ. ಮಲ್ಲ ಸ್ಕ್ರೀನ್ ಮಗನ್ ತೂತಾನಗೆ ಖುಷಿ ಮಸ್ತ್ ಖುಷಿ ಎಲ್ಲ ಬಾಲ ಇಂಚ ಆ ಒಂದು ಕನಟ್ಲ ಏನತಿಜ್ಜಿ ಅಂದ ಬಾರಿ ಖುಷಿ ಆಗಿ ಇದು ಬುಲಿಪೆರೆಜ್ಜಿ ನಮಗೆ ಖುಷಿದ ವಿಚಾರ ಅದಾಯವನ್ನ ಖುಷಿ ಬುಲಿಪುರದ ಬಣ್ಣ ಎಂಕ್ಲೆಗಳು ಮಸ್ತ್ ಮಲ್ಲ ಕಣ ಇಪ್ಪು ಹೊರಾಣಲ ಫಿಲ್ಮ್ ಮಾಡಿ ಬರೋಡು ದಾಯ ಮಾರ ರೀಲ್ಸ್ ಮಾಡ್ನಾಕ್ಲೆ ಮಾತೆಲ್ಲ ಪುಗಾರ್ ಬೇರೆ ದಾನೆ ಮಾರ ಟ್ಯಾಲೆಂಟ್ ಉಂಟು ಒಂಜೊಂಜಿ ಕಾಮಿಡಿ ವಿಡಿಯೋ ಅಂತಾಗ ಸಾವಿರ ಜನ ಒಲ್ಪೊಲ್ಪರ್ದು ಪಿದೇವ್ರದ್ದು ಪೂರ ಕಮೆಂಟ್ ಮಾಡ್ಪೇರು ಕಮೆಂಟ್ ಬರ್ಸನೆ ಬರ್ಪುಣ ಒಂಜೊಂಜಿ ಕಾಮಿಡಿ ವಿಡಿಯೋ ಬೇತೆ ಓ ಫೇಸ್ ಮಂತ್ ಎಂಜ ಸಿಚುವೇಶನ್ ವಿಡಿಯೋ ಮಂತ್ ಪಾಡುವ ಜನಕ್ಕೂ ಪೂರ ಪುಗಾರ್ ಬೇರೆ ಆನಲ್ ದಾ ಎಂಕ್ಲೆ ದಾಯಗ ಮಲ್ಲ ಸ್ಕ್ರೀನ್ ಬರ್ರಸ್ ಆ ಒಂದಿಜ್ಜಿ ದಾತ ಕೊರತೆ ಉಂಡು ಎಂಕ್ಲೆಡ ಎಂಕ್ಲೆಗ್ ಹೀರೋ ವಿಲನ್ ಅವ್ರ ದಾಲ ಒಂಜಿ ಕ್ಯಾರೆಕ್ಟರ್ ನನ್ನ ನೆಕ್ಸ್ಟ್ ಮನ್ಪುಣದಿತ್ತು ಒಂಜಿ ಎಡ್ಡ ಕ್ಯಾರೆಕ್ಟರ್ ಇತ್ತು ಮಾತ್ರ ಮನ್ಪೆ ಈ ಕ್ಯಾರೆಕ್ಟರ್ ಮಂತ್ರಿ ಜಸ್ಟ್ ಬಿಕಾಸ್ ಆಫ್ ರೂಪೇಶ್ ಶೆಟ್ಟಿ ಆರ್ ಏಪ ಬಿಗ್ ಬಾಸ್ ಪೋಯರ ಆನೆಡ್ ಬಗ್ಗೆ ನಾರೇನು ಲೈಕ್ ಮಂದಿಲ್ಲ
ಇವನ್ ಬೇತದಾಲ ಪಡ್ಚಿ ಇವನ್ ಮುರಣಿ ಒಪ್ಪ ಹುಷಾರಿದ್ದ ಅಂತ ಏರ್ಲ ಕಾಲ್ ಮಂತಿಗೆ ರೂಪೇಶ್ ಅನ್ನ ಕಾಲ್ ಮಂತದೆ ದಾಲ ಬೋಡಿತ್ತು ನನ್ನ ಪಲ್ನೆ ಯಾನುಲ್ಲ ಇರ್ನೊಟ್ಟಿಗೆ ಮತ್ತೆ ಆತ 5 ಮಲ್ಲ ದಾಲ ಪಡ್ಚಿ ಎಡ್ಡ ಫಿಲ್ಮ್ ಎಲ್ಲ ಕ್ಯಾರೆಕ್ಟರ್ ಡೆಬ್ಯೂ ಮಂತೆ ಒಂದು ಬಾರಿ ಮಲ್ಲ ಖುಷಿ ಉಂಟು 5 ಮಲ್ಲ ದಾಲ ಪಡ್ಚಿ ನಮ್ಮ ಸ್ಟೈಲ್ ಬಂದ ಜನರೇ ಅವು ಏನ ಗೊತ್ತಿಲ್ಲ ಅವು ಕಿಪ್ಪಿಗೆ ಇರ್ತೀನ ಜೈ ಮೂವಿ ತೂಲೆಂಗ್ ಪರೋಡದಕ್ಕೆ ಇಂದು ಎಂದಿನ 100% ಜನಕ್ಕೆ ಎಂದವೇ ಆತ್ಮವಿಶ್ವಾಸ ಎಂಕ್ಲೆಗೊಂಡು ದಯಪಂಡ ಎಸ್ಪೆಷಲಿ ರೂಪೇಶ್ ಶೆಟ್ಟಿನ ಎಂಟ್ರಿ ಬೇರೆನ ಸುನಿಲ್ ಶೆಟ್ಟಿನ ಎಂಟ್ರಿ ಆದ ಅವ ಯಾರನ ಏಜ್ಗಳಾರನ ಸ್ವಾಗ್ಗಳ ಅವು ಪಂಡ್ರನೆಜ್ಜಿ ಬನ್ನಿ ಜನರೇ ಎಲ್ಲ ಜೈ ಫಿಲ್ಮ್ ನೋಡಿ ಜೈ ಬಿಗ್ ಬಾಸ್ ನಮ್ಮ ರಕ್ಷಿತ ಅವು ಈರ್ ತೂಂದಿಲ್ಲ ಯಾನ್ ರಕ್ಷಿತಕ್ಕಂದತ್ತೆ ಯಾನು ಎಂಕ್ಲೆ ಬೇತಕ್ಲೆಗೆ ಸಪೋರ್ಟ್ ಮನ್ಪುಜಂದತ್ತೆ ಎಂಕ್ಲೆಗೆ ಐಟ್ ₹1 ಕಾಸು ತಿಕ್ಕೋಜಿ ಬೊಕ್ಕೊಂಜಿ ದಾರ ತಿಕ್ಕೋಜಿ ಅತ್ತು ನನ್ನ ಫೋನಾಗ ಪಂದು ಬೋತಿಜೋಲ್ ರಕ್ಷಿತ ಎಂಕ್ ಸಪೋರ್ಟ್ ಮನ್ಪುಳೆ ಪಂಡದು ಇಂದು ಎಂಕ್ಲ ತುಳುವೇರು ಇಂದು ಎಂಕ್ಲ ಮನಸ್ಸಿರ್ದು ಮನ್ಪಣಿ ಎಂಕ್ ಏರಲ್ಲ ಪಂಡ ಎಂಕ್ಲ ಮನಸ್ಸಿರ್ದು ಎಂಕ್ಲೆ ಖುಷಿ ಆತನೆ ಆಲ ಜನಿಯನ್ ಉಲ್ಲೊಂದಾಂಡ ಅಲ್ಲೇ ಖಂಡಿತ ಸಪೋರ್ಟ್ ಮನ್ಪುವ ಲೈಫ್ ಆಲೆ ವಿನ್ ಆಪ್ನೆಟ ಆತನೆಟ ಎಂಕ್ಲ ಸಪೋರ್ಟ್ ಮಂದಿತ್ತೆ ರೂಪೇಶ್ ಅನ್ನಗ್ಲ ಆತೆ ಬಿಗ್ ಬಾಸ್ ಏನ್ ಯಾನು ಬಿಗ್ ಬಾಸ್ ತೂಂದಿದ್ದಾನೆ ಆಫ್ಟರ್ 6 days ಬೊಕ್ಕ ರೂಪೇಶ್ ಅನ್ನಗೋಸ್ಕರ ಅವಳು ಇಷ್ಟ ಆಯ್ನಾರಿ ಇನಿಕ್ಲ ಇಷ್ಟ ದಯಪಂಡ ಅರ್ನ ಕ್ಯಾರೆಕ್ಟರ್ ಅಲ್ಪ ಎಂಚೋಂಡ ಇತ್ತೆಲ್ಲ ಅಂಚನೆ ಉಂಟು ಒಂಚೂರು ಚೇಂಜಸ್ ಅಂದ್ರೆ ಎಂಕ್ಲೆಗೆ ಅವ ಅಂಚನೆ ಎಂಕ್ಲೆ ದೂರ ಏತ್ ಮಲ್ಲ ಜನ ಅಂಡಲ್ಲ ಆತಿ ನಮ್ಮ ಜೈ ಮೂವಿ ರಿಲೀಸ್ ಆತ ಒಂಜಿ ಅದ್ಭುತವಾದ ಪಾತ್ರ ಅಲ್ಲಿ ಮಲ್ತಿದ್ದಾರೆ ಈರೆಗೆ ಪರ್ಸನಲ್ ಏತ್ ಖುಷಿ ಆಗುಂಡು ಮಸ್ತ್ ಖುಷಿ ಇನ್ ಎಕ್ಸ್ಪ್ರೆಸ್ ಮಲ್ಪೆರೆ ನಾವು ಜಾತ್ ಖುಷಿ ಆಗುಂದುಂಡು ಮಸ್ತ್ ಖುಷಿ ಆಗುಂದುಂಡು ಪ್ರೌಡ್ ಫೀಲ್ ಆಗುಂದುಂಡು ಈ ಒಂಜಿ ಮೂವಿ ಯಾನ್ ಒಂಜಿ ಪಾರ್ಟ್ ಅಂತ ಬಂದು ಇದೆ ಮೂವಿ ಡಿಫರೆಂಟ್ ಕೈಂಡ್ ಆಫ್ ಎಮೋಷನ್ಸ್ ಈರೆ ಪರ್ಸನಲ್ ಇಷ್ಟ ಅಮ್ಮನ ಸೆಂಟಿಮೆಂಟ್ ಮಸ್ತ್ ಒಂಥರ ಕನೆಕ್ಟ್ ಆಂಡ್ ಇಂಕ್ ಸೊ ಮಾತ ಇಮೋಷನಲ್ ಮಿಕ್ಸ್ ಉಂಡಾಯ್ತು ಜಸ್ಟ್ ಕಾಮಿಡಿ ಆರ್ ಒಂದು ಲವ್ ಉದಾಲೇಜನ್ ಮಾತ ಇಮೋಷನ್ ಮಿಕ್ಸ್ ಇತ್ನತ ನಮ್ಮ ತುಯರ ಬರ್ರ ಪ್ರೇಕ್ಷಕರು ಮಸ್ತ್ ಬಾಕಿ ಇಲ್ಲ ಅಕಲದಾದ ಮಾತಿರ್ಲ ಬಲೆ ಮಾತ್ ಮೂವಿ ಒಂದೇ ಸತಿ ತೂಯರ ಆಪಣ ಬಟ್ ಈ ಮೂವಿ ಏತೇ ತೂಲೆ ನಿಕಲ್ ಬೋರ್ ಅಂತ ಆಪ್ಜಿ ಅವು ಯಾನೀರೆ ಪ್ರಾಮಿಸ್ ಮಾಡ್ಬೆ ಮಾತಿರ್ಲ ಬಲೆ ಜೈ ಮಾತಿರ್ಲ ಬಲೆ ಥ್ಯಾಂಕ್ ಯು ಸರ್ ರೂಪೇಶ್ ಶೆಟ್ಟಿನ ಒಂಜಿ ಪರ್ಸನಲ್ ಆದ್ ಮಸ್ತ್ ತೆರಿದಿನಾರಿ ಆನ ಪಲ್ಸ್ ಎಂಚಿನ ಆರ್ದಾದ ಮಲ್ಪೇರು ಪ್ರತಿಯೊಂಜಿಲೇರೆ ತೆರಿದಿದ್ದಾನೆ ಈ ನಮ್ಮ ರಿಲೀಸ್ ಆತ ರಿಲೀಸ್ ಬಗ್ಗೆ ಪಾತಿರು ಐದು ದುಂಬದ ವಿಷಯ ನಿಜವಾದ ರೂಪೇಶ್ ಶೆಟ್ರು ಇದು ರಿಲೀಸ್ ಆಯ್ಬೇಕಲ್ಲ ಫಸ್ಟ್ ಆ ಕಥೆನ ಪ್ರಸನ್ನರಿಗೆ ಬಂದು ಆಯ್ತಾಗ ಸ್ಕ್ರಿಪ್ಟ್ ವರ್ಕ್ ಶುರು ಮಲ್ಪನಾಗ ಏತ್ ಟೆನ್ಷನ್ ಇತ್ತೇರ ರೂಪೇಶ್ ಶೆಟ್ರ್ ಅಂಚೆ ಬಂದಾಗ ಒಂದು ಪಿಕ್ಚರ್ ನಾನು 100 ದಿನ ಪೋನ ಮಟ್ಟಲ್ಲ ಅದೇ ಟೆನ್ಷನ್ ಡುಪ್ಪೇರು ರೂಪೇಶ್ ಒಂಜಿ ಬೇಲೆನ ಕೈ ಬಾಡಿ ಅಂದ ಅವಾಗ ಕೋಡಿ ಮುಟ್ಟನ ಮುಟ್ಟಾಗಿ ನಿದ್ರೆ ಅವ್ರ ಖುಷಿ ಹಾಗೆ ಟೆನ್ಷನ್ ಇತ್ತೆ ಆ ಮೊರನಿ ಫಾರಿನ್ ಶೋಸ್ ಆತಡೆ ರೆಸ್ಪಾನ್ಸ್ ಬರ್ತಂದು ಪ್ರೀಮಿಯರ್ ಶೋ ರೆಸ್ಪಾನ್ಸ್ ಬರ್ತಂಡಲ್ಲ ಆ ಕೋಡೆಲ್ಲ ರಾತ್ರಿಗೆ ಟೆನ್ಷನ್ ಡುಪ್ಪಿದೆ ಬನ್ನಾಗ ಇನ್ನು ಓಪನ್ ಶೋಸ್ ಜನಕಲ್ ಪುರ ಬರ್ಪೇರ ಇನಿ ಎಂಚೆ ಜನಕಲ್ ಬರ್ಪೇರ ಆನ ಕಂಟಿನ್ಯೂಸ್ ಎಫರ್ಟ್ ಉಂಟು ನೆಟ್ ಇನಿ ಒಂಜಿ ತುಳು ಪಿಕ್ಚರ್ ಇನಿ ಒಂಜಿ ದಿನ ವರ್ಲ್ಡ್ ಆಲ್ ಓವರ್ ದ ವರ್ಲ್ಡ್ 1,000 ಮಿತ್ ಸ್ಕ್ರೀನ್ ಇಡೀನಿ ಪ್ರದರ್ಶನ ಹಾಕೊಂಡ್ ಪಂಡ ಐಕ ರೂಪೇಶ್ ನ ಕಂಟಿನ್ಯೂಸ್ ಎಫರ್ಟೇ ಕಾರಣ ಬೊಕ್ಕ ಇನ್ನೊಂದು ರೂಪೇಶ್ ಅಂಡ್ ಟೀಮ್ ದ ಏನೊಂದು ಒಂದೊಂದು ಹ್ಯಾಟ್ರಿಕ್ ಸಾಧನೆ ಇನಿ ಆಯ್ ಬೊಕ್ಕ ಜನಕ್ಕಲೆ ಒಂಜೇ ಪ್ರಶ್ನೆ ರೂಪೇಶ್ ನಾನು ನಡೆದು ಮಿತ್ತದಾದ ಮಲ್ಪ ಎಂದು ಅವೆನ್ ತೂಡು ದೇವನ ಒಂದು ಖಂಡಿತ ಜನಕ್ಕುಲ್ಲ ಎಂಜಾಯ್ ಮಾಡಿ ಇನಿ ಜನಕ್ಕುಲ್ಲ ಎಂಜಾಯ್ ಮಾಡಿದ ರೀತಿ ತೂಂಡ ಒಂದು ನಮ್ಮ ತುಳು ನಾಟಕಲೆ ಮಸ್ತ್ ಖುಷಿ ಆಪುಂಡು ಒಂಜಿ ತುಳು ಪಿಕ್ಚರ್ ಎಂಚ ಬರೋಡೊಂದು ಯಾಪ ಪೂರಗುಲ್ಲ ಎನ್ನೊಂದಿತ್ತೇರೆ ಬೇತೆ ಪಿಕ್ಚರ್ ಅಂತ ನಮ್ಮಲ್ಲಿ ಒಂಜಿ ಪಿಕ್ಚರ್ ಇಂಚೆನೆ ಬರೋಡೊಂದು ಇನಿ ಈ ಪಿಕ್ಚರ್ ಅಂತ ಉಂಡಾಗಲೇ ಗೊತ್ತಾಗ್ಬಿಡು ಅಂದ್ ನಮ್ಮ ಪಿಕ್ಚರ್ಲ ಅಂಚೆನೆ ಬೈದಿನಿ ಇತ ನಮ್ಮ ಜೈ ಪಾಡ್ರೆ ಮಸ್ತ್ ಜನ ಬಾಕಿ ಇಲ್ಲ ಬಿದಾಯ ಅಗಲದಾದ ಬಂತ ಜೈ ಪಾಡ್ರೆ ಏರಿಯರ್ ಕಾತೊಂದುಲ್ಲಾರ ನಿಗಲ್ನ ಫ್ಯಾಮಿಲಿ ಸಮೇತ ಎಲ್ಲೇ ಜೋಕಲ್ ಹಿಡ್ದು ಪ್ರಾಯದಾಗಲೇ ಪೂರಗಲಲ್ಲೇ ಥಿಯೇಟರ್ಗೆ ಬಲೆ 18 ವರ್ಷ ಆವಡಂದಿಜ್ಜಿ ಓಟು ಪಾಡ್ರೆ ಗಂಡಲ ಈತ ಪ್ರಾಯ ಅಂದುಕೊಂಡು ರೂಪೇಶ್ ಶೆಟ್ರನ್ನ ಈ ಪಿಕ್ಚರ್ ತೋರಕ್ಕೆ ಪ್ರಾಯ ಎಲ್ಲೇ ಮಲ್ಲ ಪುರಾ ಪ್ರಾಯದಾಗಲ್ಲ ಎಂಜಾಯ್ ಮಲ್ಪಲಿ ನಿಗುಲ್ ಬರ್ತದೆ ಥಿಯೇಟರ್ಗೆ ಬತ್ತ ತುಯರಂದಾಂಡ ಫ್ಯಾಮಿಲಿ ದುಡ್ಡು ಕೊಂಚ ಬೆಸ್ಟ್ ಮಾಸ್ ಎಂಟರ್ಟೈನ್ಮೆಂಟ್ ನಿಗಲಕ್ಕೆ ಕಾತೊಂದುಂಡು ಥಿಯೇಟರ್ ಇಡ್ ಇನಿಯ ಬಲೆ ಊರಗಲ ಬಲೆ ಥಿಯೇಟರ್ ಇಡ್ ನಿಗುಲೆ ಬನ್ಪಾರ ರೂಪೇಶ್ ಶೆಟ್ರ ಟೀಮ್ಗೆ ಜೈ ಸರ್ ಸೂ ಫ್ರಮ್ ಸೋ ಐ ಬುಕ್ ಒಂದು ಅದ್ಭುತವಾದ ಕುಡುಂಜಿ ಸಿನಿಮಾ ಬ್ಯಾಕ್ ಟು ಬ್ಯಾಕ್ ವಿಕ್ಟರಿ ದಂಚಿ ಬಂದೊಲ್ಲಾರ ಈ ಜೈ ಈರೆಗೆ ಸ್ಪೆಷಲ್ ಎಂಚ ಎಂಕ್ 100% ಒಂದೊಂದು ಸ್ಪೆಷಲ್ ಮೂವಿ ತುಳುಟು ಬಂಡ ರೂಪೇಶ್ ಶೆಟ್ಟಿ ಬಾರಿ ಭರ್ಜರಿ ಮೂವಿ ಕೊಡ್ತೇನೆ ದಯಬಂಡ ಹಾರ್ಡ್ ವರ್ಕರ್ ರೂಪೇಶ್ ಶೆಟ್ಟಿ ತುಂಬೆ ಹಾರ್ಡ್ ವರ್ಕರ್
ಈ ಫಿಲ್ಮ್ ಎಂಕಲ್ ಇಂಚ ಎಂಜಾಯ್ ಮಂತನ ಅವನ್ ಎಂಜಾಯ್ ಮಂತ್ ಎಂಕಲ್ ಪನ್ಪುರ ಹಿಡಿದ ಆಡಿಯನ್ಸ್ ಪನೋಡು ಆಡಿಯನ್ಸ್ ಬರೋಡು ಆಡಿಯನ್ಸ್ ತೋಡು ಒಂಜಿ ವಿಷಯ ಭರ್ಜರಿ ಪ್ಯಾಕೇಜ್ ಉಂಟು ಕಾಮಿಡಿ ಫುಲ್ ಎಂಟರ್ಟೈನ್ಮೆಂಟ್ ಅರವಿಂದ್ ಬೋಲ್ಡರ್ನ ಸೂಪರ್ ಕಾಮಿಡಿ ಅಂಚನೆ ರಾಜ್ ದೀಪಕ್ ಶೆಟ್ನರ್ನ ವಿಲನ್ ಇರ ಸುನಿಲ್ ಶೆಟ್ಟಿನ ಎಂಟ್ರಿ ಹಿಂದಿದ ಸ್ಟೈಲ್ ದಾಲ ಡೌಟೇಜ್ ಅಂಚೆ ಟೋಟಲಿ ಒಂಜಿ ಸೆಂಟಿಮೆಂಟ್ ಇತ್ತಿನ ಮೂವಿ ಫ್ಯಾಮಿಲಿ ತೂಪುನಂಚಿನ ಮೂವಿ ಬೊಕ್ಕ ಮಾತೆರ್ಲ ಬತ್ತ ಥಿಯೇಟರ್ ಬತ್ತು ಓಡು ಬೊಕ್ಕ ಪೊಲಿಟಿಕಲಿ ಟಚ್ ಇತ್ತಿನ ಒಂಜಿ ಮೂವಿ ಸ್ಟೋರಿಲ ಬಾರಿ ಶೋಕ್ ಬಂದ ಕ್ಲೈಮ್ಯಾಕ್ಸ್ ಪೂರ ಎಡ್ಡ ಪೋತಲು ಅವೇ ಎಂಕ್ಲ ತೂಪುನ ಎಂಕ್ಲ ಎಂಜಾಯ್ ಮಲ್ತ ಇನ್ನೇ ಆಲ್ ವರ್ಲ್ಡ್ ಇನ್ನೇ ರಿಲೀಸ್ ಆತು ಇನ್ನೇ ಟೋಟಲಿ ಫುಲ್ ಥಿಯೇಟರ್ ಫುಲ್ ಆತಂಡು ಅಂಚ ಅದಕ್ಕೆ ಮಾತೆರ್ಲ ಬತ್ತದ ಈ ಮೂವಿ ತೂದು ಎಂಕ್ಲೆ ಸಪೋರ್ಟ್ ಮಾಡ್ಕೊಂಡು ಕೇನದು ಜೈ ಮಾತೆರ್ಲ ಜೈ ಬತ್ತ ತೂಲೆ ಸಪೋರ್ಟ್ ಮಾಡ್ಲಿ ಥ್ಯಾಂಕ್ ಯು ಸೊ ಮಚ್. ಎಸ್ ನಮ್ಮ ಜೈ ಮೂವಿ ಒಂದು ಅದ್ಭುತವಾಯಿನ ಅಂಚಿನ ರೋಲ್ ಮಂತ್ರ ರಡ್ಡಿ ನಮ್ಮ ಸೀನಿಯರ್ ಆಕ್ಟರ್ ನಮ್ಮ ಜೈ ಮೂವಿ ಹೀರೆಗೆ ಸೂಪರ್ ಅದು ಬೈದನು ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಮಲ್ಲ ಮಟ್ಟಡು ಅಂಕಲ್ ಐತೆ ತೂಯಿನ ಕೆಲವು ಮೂವಿ ಇರ್ದಲ್ಲ ಮಸ್ತ್ ಮೆತ್ತ ಮಟ್ಟಡು ಮೂರ್ದು ಬೈದನು ಒಂಜಿ ಟ್ರಾಜಿಡಿ ಅವಾರ್ಡ್ ಅತ್ತಂಡ ಒಂಜಿ ಕಾಮಿಡಿ ಅವಾರ್ಡ್ ಅತ್ತಂಡ ಫೈಟ್ ಅವಾರ್ಡ್ ಮಸ್ತ್ ಮಾತೆಟ್ಲ ಒಯ್ಟ್ಲ ಒಂಜಿ ದೂರ್ನಂಚಿನ ಒಂಜಿ ಶಬ್ದಲ ಹೆಚ್ಚಿ ಮಸ್ತ್ ಶೋಕ್ ಮೂರ್ದು ಬೈದನು ಡ್ರಾಮಾಡ ಅವಾರ್ಡ್ ಸಿನಿಮಾಡ ಅವಾರ್ಡ್ ಪ್ರೇಕ್ಷಕರನ್ನ ಪುಲಿಪೋಡೆ ಬಂದಿ ತೀರ್ಮಾನ ದಾದ ಮನ್ಪುನು ಬರೆದಿನ ನಡಕೆ ನೋಡು ಡೈರೆಕ್ಷನ್ ಮಲ್ಪುನ ನಡಕೆ ನೋಡು ಅಕುಲು ಕೊರ್ನೇನು ಪಾತ್ರನಂತೂ ಮಲ್ಪುನ ಮಾತ್ರ ಎನ್ನ ಬೇಲೆ ಬಟ್ ಒಂದು ಮೂವಿ ತೂದು ಒಂಜಿ ಪತ್ತಿನಕುಲು ಒಂಜಿ ನಾಲ್ಸನಾಡಲ್ಲ ಬುಲ್ತೇರ್ ಬಂದಾಂಡ ಅವು ರೂಪೇಶ್ ಸರ್ಗೆ ಒಂಜಿ ಸಾರ್ಥಕ ಅರ್ನೊಟ್ಟಿಗೆ ವರ್ಕ್ ಮಾಡ್ತೀನಿ ಎಂಕಲ ಒಂಜಿ ಖುಷಿದ ವಿಷಯ ಅವು ಎಂಕ್ ಮಸ್ತ್ ಖುಷಿ ಆಂಡ್ ಎಟ್ ಕೇನೇರೆಜ್ಜಿ ಪ್ರತಿವರೆನ ಕ್ಯಾರೆಕ್ಟರ್ಲ ಒಂದು ಸ್ಟೋರಿ ಆವಡು ಕಾಮಿಡಿ ಆವಡು ಫೈಟ್ ಸೀನ್ ಆವಡು ಒಯ್ಕಲ ಓಲ ಮನೆರೆಜ್ಜೆ ರಡ್ಡು ಪಾತೆರನೆಜ್ಜಿ ಪೂರ ಸೂಪರ್ ಪ್ರತಿವರೆಲ್ಲ ಎಡ್ಡೆನೆ ಮಲ್ದೇರು ಯಾನ್ ಒಂಜಿ ಎಲ್ಲಿ ಕಿನ್ಯ ಪಾತ್ರ ಮಲ್ತೆ ಖುಷಿ ಅಂಡ್ ಎನ್ನ ಪಾತ್ರ ಯಾನೇ ತಿಳ್ತದ ಅಂಜ ಮಸ್ತ್ ಖುಷಿ ಅಂಡ್ ಅವಿಟ್ಟು ಪಾತೆರ್ನ ಅವೇ ಲ್ಯಾಂಗ್ವೇಜ್ ಪ್ರೇಕ್ಷಕರಲ್ಲಿ ಎಪ್ಪೋಡಿ ಐಟ್ ಪಾತೆರ್ ಇರತ್ತ ಅವೇ ಭಾಷೆ ಹಿಡಿತ ಪ್ರೇಕ್ಷಕರನ್ನ ಸಿನಿಮಾ ತೂಯರಲ್ಲಿ ಎಪ್ಪೋಡಿ ಕೃಷ್ಣ ಓಕೆ ನಮ್ಮ ಜೈ ಮೂವಿ ತುಳು ಫಿಲ್ಮ್ನು ತೂಲೆ ತುಳು ಫಿಲ್ಮಿನ ಗೆಂದಾಲೆ ಸಪೋರ್ಟ್ ಮಲ್ಪುಲೆ ಪ್ರತಿ ಒರಿಯೆಲ್ಲ ಬದ್ದದ ತುಳು ಫಿಲ್ಮ್ ತೂದು ಮಾತೆರಗ್ಲ ಪ್ರತಿ ಒರಿಯಗ್ಲ ಸಪೋರ್ಟ್ ಮಲ್ಪುಲೆ ಜೈ ಜೈ ಥ್ಯಾಂಕ್ಸ್ ಸರ್ ತುಳು ಮೂವಿಡ್ ಬಹುಶಃ ಇರು ನಮ್ಮ ಜೈ ಮೂವಿಡ್ ಅದ್ಭುತವಾಯಿನ ಪಾತ್ರ ಎಲ್ಲ ಮಲ್ತಾರೆ ತುಳು ಭಾಷೆದ ಈ ನಮ್ಮ ತುಳು ಜೈ ಈರೆಗೆಂಚ ಅಂಡ್ ಈರೆಗೆಂತ ಸ್ಪೆಷಲ್ ಬರೀ ತುಳು ಅದು ಬಾರಿ ಖುಷಿ ಒಂದುಂಡು ತುಳು ಸಿನಿಮಾ ಇನ್ನು ಬಾರಿ ಎತ್ತರಗು ಪೋಂದುಂಡು ಬೇತೆನೆ ಒಂಜಿ ಎತ್ತರಗು ಪೋಂದುಂಡು ಒಡೆ ಮುಟ್ಟ ಪಂಡ ಬಾಲಿವುಡ್ ನಂಜಿ ಕರೆನೆ 30 ವರ್ಷ ದಿಂಚಿ ಒಂಜಿ ರೀತಿ ಆಳಿದಿ ನಂಚಿದಿನ ನಮ್ಮ ತುಳುವೆ ಸುನಿಲ್ ಶೆಟ್ಟಿ ಬದ್ದದ್ದು ತುಳು ಸಿನಿಮಾ ಅಭಿನವ ದಿನ ಸುರುತ ಸಿನಿಮಾ ತುಳು ಈ ಜೈಬನ್ ನಂಚಿತ್ತಿನ ಸಿನಿಮಾ ಈ ಸಿನಿಮಾ ಯಾಲ ಒಂಜಿ ಭಾಗ ಅದು ಪರಂಗ್ ಬಾರಿ ಖುಷಿ ಬಕ್ಕಂಜಿ ನಮ್ಮ ಬಾರಿ ಆತ್ಮೀಯರು ರೂಪೇಶ್ ಶೆಟ್ಟಿ ಸಿನಿಮಾದ ನಾಯಕರ್ಲಂದು ನಿರ್ದೇಶಕರ್ಲಂದು ಒಂಜಿ ತುಳುನಾಡ್ದ ಒಂಜಿ ಅದ್ಭುತ ಪ್ರತಿಭೆ ಪನ್ಪಿನ ಇರ್ತಲ ಆ ಪ್ರತಿಭೆ ಅರ್ಲೋಡುಂದಾಂಡ ಇತ್ತ ಪಿರೋಡು ಬಂಗ ಬಿಡು ಆ ಬಂಗ ಬಿಡ್ರೆ ಬಹುಶಃ ದಿನಕರಗೆ 24 ಗಂಟೆಲ ಯಾವ ಜಿಂತೋಜು ಆತ್ ಬಂಗ ಹೊಡ್ಬೇರು ಒಂಜಿ ಸಿನಿಮಾ ಗೆಂದೋಡುಂದಾಂಡ ಸುರುವುದು ಅಕೇರಿ ಮುಟ್ಟಲ್ಲ ವೈಟೆಲ್ಲ ಆರ್ ಕೊಡರಿಯ ಬಿಡ್ದು ಕೊರಿಪಿನರ್ದ ಪ್ರತಿ ಒಂಜಿ ವಿಷಯದ ಬಗ್ಗೆ ಬಾರಿ ಸೂಕ್ಷ್ಮ ತೂಪಿನರ್ ಆ ಪ್ರಯತ್ನವಿನಿ ಫಲ ತೆಗೆದನಿಂದ ಆರೆ ಪ್ರತಿ ಸಿನಿಮಾ ತೂನಾಗ ಈ ಸಿನಿಮಾ ಎಸ್ಪೆಷಲಿ ಯಾರು ಬತ್ತಿನಂಚಿನ ಸಾಧಿ ನಾವೆಲ್ಲ ಮರೆತಿದ್ದೆ ದಯಗೊಂದು ಗಂಡ ಇದೆ ದಿವಾಕರ್ ಉಪ್ಪಳ ಅವಾರ್ಡ್ ಅತನ ನಮ್ಮ ಕೊಡ್ಲು ನಮ್ಮ ಟಿವಿ ಉಪ್ಪುನಾಗ ಹೀರ ಅವಾರ್ಡ್ ಆರಿಗೆ ಸಪೋರ್ಟ್ ಮಲ್ತೆ ಏರು ಪೂರ ಸಪೋರ್ಟ್ ಮಲ್ತೆ ಅಕ್ಲಿಗೆ ಒಂಜಿ ಕೃತಜ್ಞತಾ ಪೂರ್ವಕವಾದ ಈ ಒಂದು ಸಿನಿಮಾ ಭಾಗ ಮಲ್ತಿದ್ದೇನೆ ಇತ್ತೆ ನಮ್ಮ ತುಳು ಪ್ರೇಕ್ಷಕರು ಉಳ್ಳೇರು ಆ ತುಳು ಪ್ರೇಕ್ಷಕರಿಗೆ ನಾವೇ ತುಳು ಅಪ್ಪಟ ತುಳು ಭಾಷೆ ಹಾಕ್ಲೇನೆ ನಮ್ಮ ಜೈ ಮೂವಿಗೆ ತುಯರೆ ಎದುಕೋ ನೋಡಿ ಇಂಚ ಎದುಕೊನ್ನಾತೆ ನಮ್ಮ ತುಳುವೇರು ಒಂಜಿ ವಿಶೇಷ ಉಂಟು ತುಳುವೇರಡ ಈರು ಎಂಚಿನಲ ಕೊರಂಡ ಖಂಡಿತವಾದ ತುಳುವೇರು ತೂಪುಜೇರು ಎಡ್ಡೆ ವಿಷಯನ್ ಕೊರ್ಲೆ ಖಂಡಿತವಾದ ತುಳುವೇರು ಖಾಲಿ ಒರಿ ಇರುವರತ್ತ ಇಡೀ ಕುಟುಂಬದ ಕುಲ್ ಬತ್ತದು ಒಟ್ಟು ಗೊತ್ತದು ಆ ಸಿನಿಮಾ ತೂದು ಗೆಂದಾಜಿ ನಂಚಿತ್ತಿನ ಒಂಜಿ ಚರಿತ್ರೆ ಈ ನೆಲಟುಂಡು ಅಂಚದ್ರಿ ಜೈ ಸಿನಿಮಾಲ್ ಅಂಚನೆ ಖಂಡಿತವಾದ ಮಾತೆರ್ಲ ಒಟ್ಟುಗು ಕುಲೊಂದು ತೂಪಿನಂಚಿತ್ತಿನ ಸಿನಿಮಾ ಬೋಡ್ತಿನಾತ ತೆಲ್ಪರಂಟು ಸಿನಿಮಾ ಪಂಡ ಒಂಜಿ 2.5 ಗಂಟೆ ಬೋಡ್ತಿನ ತೆಲ್ಪರಂಡು ಖಾಲಿ ತೆಲ್ಪೋನ್ ಮಾತ್ರ ಎಡ್ಡೆ ಸಂದೇಶಲ ಉಂಡು ಆ ಸಂದೇಶವನ್ನು ತೂವೊಡುಂದಾಂಡ ಆ ಜೈ ಸಿನಿಮಾನು ಬತ್ತದು ತೂವೋಡು ಓಲಾ ಇಲ್ಲಡ್ಕೊಲ್ ಒಂದು ಹತ್ತದು ಸಿನಿಮಾದ ಥಿಯೇಟರ್ಗೆ ಬತ್ತದು ತೂದು ಆ ಸಿನಿಮಾನ್ ಗೆಂದಲೆ ಈ ಸಿನಿಮಾ ಗೆಂದ ನನ್ನಲ್ಲ ತೆಡ್ಡೆ ಸಿನಿಮಾಲ್ ಬರ್ಬಿಡು ಮಾತಾಡಕ್ಲ ಜೈ ಥ್ಯಾಂಕ್ ಯು ಸರ್ ನಮ್ಮ ಜೈ ಮೂವಿ ಇನಿ ರಿಲೀಸ್ ಆತ ಎಂಚುಂಡು ಜೈ ಮೂವಿ
ಜೈ ಪಾತರಿಜ್ ಜಬರ್ದಸ್ತ್ ಉಂಡು 100ಕ್ಕೆ 200 ಪಾತರಿಜಿ ಬೊಕ್ಕ ಇಜ್ಜಿ ಎಡ್ಡೆ ಮೂವಿ ಬಾರಿ ಶೋಕ್ ಮಲ್ದೇರು ಪಂಡ ಏಪಲ ಕಾಮಿಡಿ ಪಿಕ್ಚರ್ ದಾದನಿಗೆಲ್ಲ ಒಂಜಿ ಟೈಮ್ ಕಾಮಿಡಿ ಬೋರ್ಡ್ ಪನ ಇತ್ತೇರು ಕಾಮಿಡಿ ಬತ್ತು ಒಡಮುಟ್ಟಿದ್ದು ಪನ್ನಾಗ ನಿಗಲಿಂಜ ಕಾಮಿಡಿ ಇದ್ದಾರೆ ಬಟ್ ಆ ಒಂಜಿ ಕ್ವಶನ್ ರೂಪೇಶ್ ಶೆಟ್ಟಿ ಆನ್ಸರ್ ಮಲ್ದೇರು ಪಂಡ ಕಾಮಿಡಿ ಚಂದಜ್ಜಿ ಕಾಮಿಡಿ ಸಾಲಿಡ್ ಉಂಟು ಕಾಮಿಡಿ ದೊಟ್ಟಗೂ ಒಂಜಿ ವಿಷಯಲ್ನ ಕೊಡ್ತೇರು ಸೊ ಅವು ಕೊರ್ಪುನ್ಲ ಬಾರಿ ಆತ ಈಸಿ ಇಜ್ಜಿ ಅವು ತುಳುನಾಡು ಜನ ದೆತೊನ್ವೇರ ಇಜ್ಜ ಅಂದ್ ಬಟ್ ಒಂದು ಮೂವಿ ಪಕ್ಕ ದೆತೊನ್ವೇರ ಆತ ನೀಟ್ ಅದು ಆತ ಶೋ ಕೊಡು ಜನಗಳು ಉಪ್ಪುನ ಇಂಚಿನ ಎಲ್ಲಿ ಸಮಸ್ಯೆನ ಪೂರ ಪತೊಂದು ಆ ರೆಡ್ಡೆ ಒಂಜಿ ಕಮರ್ಷಿಯಲ್ ಕಂಟೆಂಟ್ ಮೂವಿ ಮಲ್ತೇರ್ ಪಂಡ ತಪ್ಪ ಬೊಕ್ಕ ಯಾ ಖಂಡಿತ ನಿಗಿಲು ತುಳುನಾಡದ ತುಳು ಜನಗಳು ಎಲ್ಲ ತುಳು ಪಿಕ್ಚರ್ ತೂವನ್ನ ಬುಡ್ತಿಜೇರು ಬಟ್ ಜೈ ತೂಲೆ ಒಂಜಿ ಫ್ಯಾಮಿಲಿ ದೊಟ್ಟು ಕುಲ್ಲುದು ಶೋಕುಡು ತೂಪುನಂಚಿನ ಮೂವಿ ಊರ್ದ ಜವನರು ಸಂಘದಗಲ್ ಪೂರ್ಲ ಅಂಚಿನ ಒಂಜಿ ತೂಪುನಂಚಿನ ಮೂವಿ ಪೊಲಿಟಿಕ್ಸ್ ಇಂಟ್ರೆಸ್ಟ್ ಇತ್ತಿನಗಲ್ನ ತೂಪುನಂಚಿನ ಮೂವಿ ನಿಗಲ್ ಮಾತೆಲ್ಲ ಸೇರ್ದು ಈ ಮೂವಿ ತೂಲೆ ರೂಪೇಶ್ ಶೆಟ್ಟಿನ ಆಲ್ರೆಡಿ ಎಂಕಾಪುಂಡಾರ್ ಗೆಂದನ ಸಾಧಿಡು ಉಲ್ಲೇರು ಮಾತೆಲ್ಲ ಸೇರ್ದು ನನ್ನತ್ ಗೆಂದಾಲೆ ಒಂದು ತುಳು ಚಲನಚಿತ್ರ ರಂಗಕ್ಕೆ ಒಂಜಿ ರೆಕಾರ್ಡ್ ಬರ್ಪುನಂಚಿನ ಪಿಕ್ಚರ್ ಆಪುಂಡು ಅವು ನಿಗಲ್ನ ಸಹಕರಿತನ ಮಾತ್ರ. ಥ್ಯಾಂಕ್ಸ್. ಫಸ್ಟ್ ಆಫ್ ಆಲ್ ರೆಡ್ಡಿ ಜನಕ್ಕೆ ಕಂಗ್ರಾಚುಲೇಷನ್ಸ್. ನಮ್ಮ ಜೈ ಮೂವಿ ಏತು ಖುಷಿ ಕೊರ್ನು ಎಂಚಾಂಡಿ ಏತು ಸ್ಪೆಷಲ್ ಎಂಕ್ಲೆಗಿಂದು ಮಸ್ತ್ ಸ್ಪೆಷಲ್ ಬಂಡ ಎಂಕ್ಲು ಮತ್ತೆ ಮ್ಯಾದ್ ನಮ್ಮ ತುಳು ಸಿನಿಮಾ ಒಟ್ಟಿಗೆ ತೂಪಿನ ಅಂಚಿನ ಸೊ ಒಂದು ಮಸ್ತ್ ಮೆಮೊರೇಬಲ್ ಆದ ಪುಂದಾಯಿಗೆ ಪಿಕ್ಚರ್ ಮಸ್ತ್ ಎಡ್ಡೆ ಉಂಟು ದಾಲ ಪಂಡ್ರೆ ಸಿನಿಮಾದ ಬಗ್ಗೆ ಎತ್ತಿದ್ದು ಮಾತ ಎಲಿಮೆಂಟ್ಸ್ ಮಾತ ದಾದ ಪೂರ ಉಂಡಿಂಕ್ಲೆಗ್ ಅವು ಬುಡ್ಪದ್ ಪಂಡ್ರೆ ಇಜ್ಜಿದ ಪಂಡ ಜನ ಫುಲ್ ಬತ್ತೊಂದು ಎಕ್ಸ್ಪೀರಿಯನ್ಸ್ ಮಲ್ಪೊಡು ಪಂಡ ನಮ್ಮ ಆಸೆ ಥಿಯೇಟರ್ ಬತ್ತು ಆ್ಯಂಡ್ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಅರ್ನ ಟೀಮ್ ಇರೆ ಏಪಲ ಗೊತ್ತುಂಡು ಎಪ್ಪಲ ಕುಲೊಂಜಿ ಸಿನಿಮಾ ಕಣ್ಣಾಗ ಅವಿನ ಒಂಜಿ ಲೆವೆಲ್ ಅಪ್ಪೆ ಮಲ್ಪೇರು ಆ್ಯಂಡ್ ಸೂಪರ್ ಸ್ಟಾರ್ ವಿನಿತ್ ಪನಿಲಗ ಸೂಪರ್ ಸ್ಟಾರ್ ಫಿಲ್ಮ್ ಆ್ಯಂಡ್ ಪ್ರಸನ್ನ ಶೆಟ್ಟಿ ಸಂದೀಪ್ ಶೆಟ್ಟಿ ಮಕ್ಳೇನು ಬಾರಿ ಬೇತೆ ರೀತಿಯಲ್ಲಿ ತೋಜಾದಿರು ಪ್ರಸನ್ನನ ಸ್ಟೋರಿ ಆ್ಯಂಡ್ ಡೈಲಾಗ್ ಮಸ್ತ್ ಪಂಚಿ ಆದೊಂದು ಸೆಕೆಂಡ್ ಹಾಫ್ ಮಸ್ತ್ ತೆಲ್ಪು ನಮ್ಮ ಫಸ್ಟ್ ಹಾಫ್ ಒಂದು ಸೆಕೆಂಡ್ ಹಾಫ್ ಜಾಸ್ತಿ ತೆಲ್ಪು ಒಂಜಿ ಗಮ್ಮತ್ತು ಸೀನ್ ಉಂಟು ಎಂದನಾಗ ತೆಲ್ಪೆರವರ ಒಂದುಂಡು ಆಯ್ತು ಆಕ್ಷನ್ ಇಮೋಷನ್ ಫೈಟ್ಸ್ ಎವ್ರಿಥಿಂಗ್ ಆಡ್ಸ್ ಟು ದ ಮೂವಿ ಆ್ಯಂಡ್ ಸುನಿಲ್ ಅಣ್ಣನ ಪ್ರೆಸೆನ್ಸ್ ವಂಡರ್ಫುಲ್ ಆ್ಯಂಡ್ ಜೈ ಒಂಜಿ ಮಲ್ಲ ಸಿನಿಮಾ ತುಳು ಚಿತ್ರರಂಗ ಒಂಜಿ ಮಲ್ಲ ಸಿನಿಮಾ ಸಂಚಾರಿ ಎಂಕುಲ್ ಪೂರ ಗೆಂದಿಲ್ಲ ಕನೆಕ್ಟ್ ರೂಪೇಶ್ ಗೆಂದುವೇರೆ ಎಂಕುಲ್ ಪೂರ ಗೆಂದಿಲ್ಲ ಕದೆ ಬಟ್ ನಮ್ಮ ಇಂಡಸ್ಟ್ರಿದ ಸೌಂಡ್ ಉಂಡದೆ ಬಾಲಿವುಡ್ ಪೋಂದೊಂದು ಕನ್ನಡ ಇಂಡಸ್ಟ್ರಿ ಪೋಂದೊಂದು ಇಂಚಿನೊಂದು ಸಿನಿಮಾ ಒಂದೊಂದು 1000 ಚಿಲ್ಲರೆ ಶೋಸ್ 28 ಡಿಸ್ಟ್ರಿಕ್ಟ್ಸ್ ಇವಾಗ ಆಜಿ ಕಂಟ್ರಿ ಪೂರ ಮಲ್ಲ ವಿಷಯ ನಮಕ್ ಪೆರ್ಮೆ ತುಳುವೇರಾದ ಸೊ ಒಂದು ಪೂರ ಆನಾಗ ನಮ್ಮ ಉಪ್ಪುನ ತುಳುವೇರು ಮಾತೆರ್ಲ ಬದಲು ತೂವೋಡಿ ಸಿನಿಮಾ ಎಡ್ಡೆ ಉಂಟು ಬೊಕ್ಕ ಕಂಡನಿ ಬಿಟ್ಟು ಒಟ್ಟಿಗೆ ಕುಲ್ದು ತೂವೋಲಿ ಗಮ್ಮತ್ ಇದೆ ನಮ್ಮ ತುಳುನಾಡದ ಪ್ರೇಕ್ಷಕರ ಮಾತೆಲ್ಲ ಬರ್ತದೆ ಜೈ ಗೊಂಜಿ ಜೈ ಪಾಡು ಖಂಡಿತ ಎರಡೊಂಜಿ ಪರ್ಸನಲ್ ಬೇತೆ ಗೊಂಜಿ ಕ್ವಶನ್ ಉಂಟು ಸಿನಿಮಾ ಅಂದ್ ಮೇರೆ ನನ್ನಲ ತುಳುನಾಡದ ಕ್ರಶ್ ಅದು ರಿಪೇರ್ ಅದ ಕಂಡನಿ ಬೈದಿರತ್ತ ಡೆಫಿನೆಟ್ಲಿ ಅಂಚದಾಲೆ ಎಂಕ್ ದಾದನ್ ಬಂದಾಗ ಆರೆಗ್ ಜನಕ್ಕಲ್ ಕ್ರಶ್ ದಾಯಗ್ ಯೂಶುವಲಿ ಪನ್ಪೇರ್ ಬಂದ ಸೊ ಅರ್ನ ಸ್ಕ್ರೀನ್ ಪ್ರೆಸೆನ್ಸ್ ಬೊಕ ಅರ್ನ ಆಕ್ಟಿಂಗ್ ಅಂಡ್ ಅರ್ನ ಒಂಜಿ ಆರ್ ದಾದಾರೇನ್ ಕ್ಯಾರಿ ಮಲ್ತೊಂದುಲ್ಲೇರ್ ಐಕೋಸ್ಕರ ಪನ್ಪೇರ್ ಡೆಫಿನೆಟ್ಲಿ ಆರ್ ತುಳುನಾಡದ ಸೊತ್ತೆ ಆರ್ ಅಂಚ ಬಟ್ ಇತ್ತೆನ್ನ ಬೋಡಿದಿ ಜಲಸ್ ಉಂಟಾರೆ ಇಜ್ಜಪ್ಪ ದಾಲೆ ಚೂರ ಆವಡ್ ಬನ್ನಿ ಅನ್ ಕಾತುದಿಲ್ಲ ತುಳುವೇರ್ನ ಮಗಲ್ಯ ಥ್ಯಾಂಕ್ ಯು ಸೋ ಮಚ್. ಎಸ್ ವೀಕ್ಷಕರೇ ಒಂದುದಾದ ನಮ್ಮ ವೀಕ್ಷಕರು ಜೈ ಸಿನಿಮಾನ ತೂಯಿನಂಚಿನ ವೀಕ್ಷಕರನ ಅಭಿಪ್ರಾಯ ಐಟ ನಟನೆ ಮಲ್ತನಂಚಿನ ನಟರ್ನ ಅವೇಲಕ್ಕನ ಪ್ರೇಕ್ಷಕರನ ಅಭಿಪ್ರಾಯ ಒಟ್ಟು ಒಂಜಿ ತುಳುನಾಡು ಹೊಸ ಇತಿಹಾಸನ ಸೃಷ್ಟಿ ಮಲ್ಪರೆ ಬಾಡದ ಒಂಜಿ ಸಿನಿಮಾ ಬೈದನ್ ರೂಪೇಶ್ ಶೆಟ್ಟಿನ ಒಂಜಿ ಜೈ ಬನ್ಪುನಂಚಿನ ಮೂವಿ ಬೈದನ ಪ್ರತಿ ಸಿನಿಮಾಡ್ಲ ಡಿಫ್ರೆಂಟ್ ಅದು ಯೋಚನೆ ಮಲ್ತದ ಡಿಫ್ರೆಂಟ್ ಆಯ್ನಂಚಿನ ಮೂವಿನ ಕನಪನ ನಮ್ಮ ರೂಪೇಶ್ ಶೆಟ್ರು ಈ ಸಲ ಪ್ರೇಕ್ಷಕರನ್ನ ದಾಲ ಬೇಜಾರು ಮಲ್ತಿದ್ದಾರೆ ಒಂಜಿ ಅದ್ಭುತವಾಯ್ನಂಚಿನ ಸಿನಿಮಾ ಬೈದನ್ ಇನಿ ರಿಲೀಸ್ ಆತನ ಪ್ರತಿ ಓರಿ ತುಳುನಾಡದ ಜನಕುಲ್ಲ ಬರ್ತದೆ ಈ ಒಂಜಿ ಸಿನಿಮಾನು ತೂದು ಈ ಸಿನಿಮಾ ನನಾತ್ ಗೆಂದಾದು ಕೊರಡು ಪನ್ಪುನ ವಿಷಯ ಎಂಕಲ್ಲವು ಕ್ಯಾಮರಾಮ್ಯಾನ್ ಸುಶಾಂತ್ ಒಟ್ಟುಗು ಶರತ್ ಬೇಕು.